ಭಕ್ತಿಪೂರ್ವಕವಾದ ಅಪ್ಪಿಡ ಪ್ರಾರ್ಥನೆ ಮಲ್ಪನು ಎಂಕಲ ಮಾತ ಕಜ್ಜಲು ಎನ್ನಿಲೆಕ್ಕನೆ ನೆರವೇರಡು ಪಡೆದ ಇರ್ನ ಕೃಪಾಶೀರ್ವಾದ ಬೋಡು ಪಡೆದು ನಮ್ಮ ಪ್ರಾರ್ಥನೆ ಮಲ್ತು ಒಂದು ಮುಕ್ತೇಶ್ವರಿಗೆ ಗೌರವ ಮಲ್ದ ನಾಗೇಶ್ ಶೆಟ್ರಿಗೆ ಈ ಒಂಜಿ ಜಾಗದ ಧನಿಕುಲು ವಂಚನೆ ಮಸ್ಕತ್ ಬಣ್ಸಂಗದ ಪ್ರಾತಿನಿಧ್ಯ ದೊಟ್ಟು ಉಪನಂಚಿನ ನಾಗೇಶ್ ಶೆಟ್ರಿಗೆ ಆತ್ಮೀಯ ಸ್ವಾಗತ ಬೊಕ್ಕ ಗೌರವ. ಸುಭಾಷ್ ಶೆಟ್ರಿಗೆ ಮೋಕೆದ ಸ್ವಾಗತ ಬೊಕ್ಕ ಗೌರವ. ನಗರಸಭಾಧ್ಯಕ್ಷರೇ ಸುಭಾಷ್ ಶೆಟ್ರಿಗೆ ಆತ್ಮೀಯ ಸ್ವಾಗತ ಅಣ್ಣ. ಮಿಥುನ್ ರೈಕಲು ಕೆಪಿಸಿಸಿದ ಕಾರ್ಯದರ್ಶಿ ವಂಚನೆ ಯುವ ರಾಜಕೀಯ ನೇತಾರರು ಭವಿಷ್ಯದ ದಿನಕುಲು ಎಡ್ಡೆವಾಡು ಪಡೆದ ಹಾರೈಕೆ ಮಲ್ತೊಂದು ಮಿಥುನ್ ರೈಕಲಿನೇ ಈ ಕಾರ್ಯಕ್ರಮಗಳು ಮೋಕೆಡೆ ಎದುಕೊರುವ ಸ್ವಾಗತ ಮಿಥುನ್ ರೈಕಲೆ. ಪಟ್ಲ ಸತೀಶ್ ಶೆಟ್ರೆ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಸ್ಥಾಪಕರು ಅಂಚನೆ ನಮ್ಮ ತೂವಿನ ಅಂಚನೆ ಒಂಜಿ ಅದ್ಭುತ ಭಾಗವತರು ಸಿರಿಕಂಠದ ಭಾಗವತರಿಗೆ ಮೋಕೆದ ಸ್ವಾಗತ. 4 ತಾರೀಕಿಗೆ ಬಾರಿ ಗೌಜಿ ಗದ್ದಲದ ಪಾವಂಜೆ ಮೇಳದ ಯಕ್ಷಗಾನ ಈ ಕ್ಷೇತ್ರ ನಡಪರೆಂಡು ಆತ್ಮೀಯ ಸ್ವಾಗತ ಪಟ್ಟ ಸತೀಶ್ ಶೆಟ್ರೆ ಅಂಜನೆ. ಸಂತೋಷ್ ಕುಮಾರ್ ಕೆ ಮೂಲ್ಕಿ ಬಂಟು ಸಂಘದ ಮಾಜಿ ಅಧ್ಯಕ್ಷರು ಗೌರವಾಧ್ಯಕ್ಷರಿದ್ದೆ. ಅಂಜನೆ ಯೋಗೀಶ್ ಕೋಟ್ಯಾನ್ರಿ ನಗರ ಸೇವಕರೇ ಆತ್ಮೀಯ ಸ್ವಾಗತ ಯೋಗೀಶನ್ನ. ಚಂದ್ರ ಶೆಟ್ರೊಲ್ಲೆರೆ ಚಂದ್ರ ಸಣ್ಣಗೆ ಪತ್ರಿಕಾ ಮಿತ್ರರಿಗೆ ಅಂಜನೆ ಅಧ್ಯಕ್ಷ ಭಾಷಣಡು ಮಿಕ್ಕ ವಿಷಯವನ್ನು ಐಕಳ ಹರೀಶ್ ಶೆಟ್ಟಿ ನಮ್ಮ ಎದುರು ದೀಪೇರೆ ನಂಗೆ ಮಾತ ಗೊತ್ತಿತ್ತಲಿಕ ಇನಿ ನಾಮಫಲಕದ ಅನಾವರಣ ಮಲ್ತದೆ. ಈ ಒಂಜಿ ಜಾಗಡೆ ಪ್ರಥಮ ಕಜ್ಜ ಕಾರ್ಯಕ್ರಮದ ಕಾಮಗಾರಿದ ವೇಗೋಗು ವಿಶೇಷ ಚಾಲನ ಕೊರಿಯರೆ ಇನಿ ನಮ್ಮ ನೇನು ಆಯೋಜನೆ ಮಲ್ತ ಯಾನ ಮಾತ ಬಿನ್ನೆರಡ ಅಧ್ಯಕ್ಷರ ಅಂಚನೆ ನಮ್ಮ ಮಹಾದಾನಿ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ವಿನಂತಿ ಮಲ್ಪೆ ಆಯ್ನಾತ ಬೇಗ ಮೂಲು ಸ್ಥಾಪನೆ ಆದ ದುಂಬು ಸಮಾಜ ಸೇವೆ ಮಲ್ಪರೆ ಅನುಭವನಂಚಿನ ದೇವರನ ಅಭಯಹಸ್ತದ ವರಪ್ರಸಾದ ಈ ಸಂದರ್ಭಗಳು ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಮಹಾಸಂಕೀರ್ಣದ ಲೋಕಾರ್ಪಣೆ. ಜಾಗತಿಕ ಬಂಟು ಸಂಘದ ಒಕ್ಕೂಟದ ಗುರುಕಾರೆ ಐಕಳ ಹರೀಶ್ ಶೆಟ್ಟಿ ಬೊಕ್ಕ ಪದಾಧಿಕಾರಿಗಳು ಸದಾಶಿವ ನಡ ಒಂದು ವಿನಂತಿ ಪತ್ರ ನಮ್ಮ ಬಂಟ ಸಂಘಗಳ ಒಕ್ಕೂಟಗೂ ಈರ್ನ ಬುಧರಡು ಈರು ದಾನ ಮಲ್ಪೋಡು ಎಂಗಳಿಗೆ ಹಸ್ತಾಂತರ ಮಲ್ಪೋಡು ಪಡೆದು ನಮ್ಮ ಕಾನೂನಾತ್ಮಕ ರೀತಿಯ ಪತ್ರನು ಒಪ್ಪ್ಯಾವ ಎಂಗಳಿಗೆ ಇಂಚಿನ ಅನುಮತಿ ಇರಡ ಬೋರ್ಡು ಪಡೆದು ವಿನಂತಿ ಪತ್ರ ಅಂಚನೆ ಒಂದು ಒಪ್ಪಿಗೆ ಪತ್ರ ಅಂದು ಯಾನ ಬಾರಿ ಹೃದಯಪೂರ್ವಕವಾದ ಈ ಜಾಗನೆ ಜಾಗತಿಕ ಬಂಟು ಸಂಘದ ಒಕ್ಕೂಟದ ಸಮಾಜ ಸೇವೆಗೆ ಒಪ್ಪಿಸಾದೆ ಅಂತ ಪಡೆದೆ ಒಪ್ಪಿಸಾದ್ರೆ ನಿಮ್ಮಲ್ಲ ಚಪ್ಪಾಳೆ ಬಿಟ್ಟು ನೆಕ್ಕು ನಾವು ಮಾತ ಸಾಕ್ಷಿ ಆದ. ವ್ಯಾಪಾರ ವಹಿವಾಟಡೆ ನನ್ನೆಲ್ಲ ಉತ್ತರ ಅಭಿವೃದ್ಧಿ ಅವಾರ್ಡ್ ಪಡೆದು ಈ ಸಂದರ್ಭಗಳು ಈ ಚಪ್ಪಾಳೆದ ಸ್ವರತ ಮೂಲಕ ದೇವರಡ ಪ್ರಾರ್ಥನೆ ಮಲ್ತ ಪಂದ ಎಂಕಲ ಅಭಿಪ್ರಾಯ ಯಾನ ವಿನಂತಿ ಮಲ್ಪ ಆತ್ಮೀಯವಾದ ಸದಾಶಿವ ಶೆಟ್ಟಿ ಈ ಸಂದರ್ಭಗಳು ನಮ್ಮನ್ನು ಉದ್ದೇಶಿಸಾದ ಪಾತ್ರವೆ. ವೇದಿಕೆ ಎಡಿತನ ಗಣ್ಯಾತಿ ಗಣ್ಯರೇ ಐಕಲ ಹರೀಶಣ್ಣ ఒక ಪೂರ ಗಣ್ಯರೇ ನನ್ನ ಆತ್ಮೀಯರಾಯನ ಒಂಜಿ ಹರೀಶಣ್ಣೆ ಒಂಜಿ ಸತೀಶ್ ಅಣ್ಣೆ ಅಣ್ಣೆಂದು ನಾನು ಬಂದಿರ ಆಪಿಗೆ
ನನ್ನ 60 ಸತೀಶ್. ಸೊ ರೆಡ್ ಜನ ಇಂಕ್ ಒಂಜಿ ರೆಡ್ ಕಣ್ಣಿತ್ತಲೆಗ. ಸೊ ಮಹಾ ಆತ್ಮೀಯರು ಹರೀಶ್ ಅಣ್ಣನ ಸತೀಶ್ನ ಬೊಕ್ಕ ಹರೀಶ್ ಅಣ್ಣನೊಟ್ಟಿಗೆ ಬಲಗೈ ಬಂಟೆ ಆದಿತ್ತನ ಕರ್ನೀಲ ವಿಶ್ವನಾಥಣ್ಣ, ರಾಜಕೀಯ ಮುಂದಾಳು ಬೊಕ್ಕ ಈ ಕ್ಷೇತ್ರದ ಬಾಸ್ ಮಿಥುನ್ ರೈಕ್ಲೆ ಬೊಕ್ಕ ನಮ್ಮ ಕ್ಷೇತ್ರದ ದೇವಿನ ನೆನತಿದ್ಯ ಆ ದುರ್ಗಾ ಪರಮೇಶ್ವರಿ ನೆನತೊಂದು 4 ಪಾತೆರ ಇನ್ನು ದಿಂಜ ಪಾತೆರ ಬೋಡ್ಚಿ ದಯ ಪಂಡ 4 ತಾರೀಕಿಗೆ ಒಂಜಿ ಮಲ್ಲ ಫಂಕ್ಷನ್ ಉಂಡು. ಆನಿಗೆ ಬಡೋದು ರಿಸರ್ವ್ ಮಲ್ಪಡೋ ಪಾತೆರನ್ನು ಬರೋಂತೆ ಆನಿಗೆ ದೀಪೆ ಅಂಚಾದ ಆ ಕ್ಷೇತ್ರದ ಮುಕ್ತೇಶ್ವರ ಆಯ್ನ ಮನೋರಣ್ಣ ಈ ಜಾಗೇನ ನಮಕು ಹಸ್ತಾಂತರ ಮಲ್ತನ ನಾಗೇಶ್ ಸಾರಿ ನಾಗೇಶಣ್ಣ ಮುಖಾರ್ನ ಮೆಗಿಯ ಪಲೇನ ಒಳ್ಳೆಯರು ಹಾಂ ನಿಕ್ಲೆ ಬುಕ್ಕ ಮಾತ ಸಂತೋಷಣ್ಣ ಬುಕ್ಕ ಸುಭಾಷ್ ಶೆಟ್ರೆ ನಗರಾಧ್ಯಕ್ಷರು ಸುಭಾಷ್ ಶೆಟ್ರೆ ಬುಕ್ಕ ಎಂಕಲ್ ನಾವು ಆತ್ಮೀಯರಾಯನ ಎಂಕಲ್ನ ಬಂಡ್ ಸಂಘದನೇ ಪೂರ ಪ್ರವೀಣ್ ಶೆಟ್ರೆ ಪ್ರವೀಣಣ್ಣ ಮೋಹನ್ದಾಸ್ ಅಣ್ಣ ಜಯಕರಣ್ಣ ಮಾತಣ್ಣನಕ್ಲೆ ಶಶಿಧರಣ್ಣ ಪೂರ ಅಣ್ಣನಕ್ಲೆ ಬಂಟ ಸಮಾಜದ ಗಣ್ಯಾತಿ ಗಣ್ಯರು ಮುಳ್ಳೆರು 4 ತಾರೀಕಿಗೆ ದೆದ್ದಲ ಮಸ್ತ್ ಗಣ್ಯಾತಿ ಗಣ್ಯರು ಬರೇ ಉಳ್ಳೇರು ಅಂಚಾದಿನಿ ದಿಂಜ ಮಾತುಕತೆ ಪಾತೆರಕತೆ ಬೋಡಂದ ಅವಶ್ಯಜ್ಜಿ ನನ್ನ ಅಂದಾಜಿದೆ ఒక ಸಭೆಟಿತ್ತನ ಪೂರ ನನ್ನ ಆತ್ಮೀಯರಾಯ್ನ ಬಂಟ ಬಾಂಧವ್ಯರು ಬೊಕ್ಕ ಬಂಟ ನನ್ನ ಲೀಡರ್ನಾಗಲಿ ಬಂಟ ಸಮಾಜದ ಮುಂದಾಳುನಾಗಲಿ ಅಧ್ಯಕ್ಷರನಾಗಲಿ ಬೇತೆ ಬೇತೆ ಘಟಕದ ಎಂಕಲ್ನ ಮೀಂಜದಾಕಲ್ಲ ಇಲ್ಲೇರು ಮೀಂಜದ ಎನ್ನ ಟೀಮ್ ಉಂಡು ಎನ್ನ ಬಂಟ ಸಂಘದ ಪಂಚಾಯತದ ಎಂಕಲ್ನ ಅಂಚನೆ ಬೇತೆ ಬೇತೆ ಮಾತಾಡ್ಲೇರು ಸಾಲೆ ತೋರದಾಕ್ಲಿಲ್ಲೇರು ಸುಳ್ಯದಾಕ್ಲುಳ್ಳೇರು ಈ ವಲಯದ ಪೂರ ಮತ ಬಂಟ ಸಮಾಜದ ಜನಕ್ಕುಳ್ಳೇರು ಎನ್ನ ಬಾವಿಯಲ್ಲೇರು ಎಕ್ಕಾರ ಬಂಟ ಸಂಘದಾರಲ್ಲೇರು ಅಂಚೆ ಮಾತ ಪ್ರತ್ಯೇಕವಾದ ಪುದಾರ ಪನ್ಪುನಂಚಿನ ಅವಕಾಶ ಮುಲಿಜ್ಜಿ ದಯಪಂಡ ಮಸ್ತ್ ಜನ ಉಳ್ಳರು ಪೂರ ಬೊಕ್ಕ ಮಾತ ಎನ್ನ ಮಾತೆಯರೆ ಮಾತೆತ್ತು ಮಾತೆ ಹೆಂಗಿನದು ಎಲ್ಲೇ ಹಾಕ್ಲೆ ಪೂರ ನಿಕ್ಲು ಮಾತೆಂದು ಮನೆಯರ ವಿಷಯ ಎನ್ನ ಬಂಟ ಮಹಿಳೆಯರೇ ಮಾತ ಬಂಧುಗಳೇ ಪೂರ ಬಂಧುಲೆ ಇನ್ನಿತ ದಿನ ಒಂಜಿ ಸುವರ್ಣಾವಕಾಶ ಇತ್ತು ಒಂಜಿ ಸುವರ್ಣ ದಿನಂದೇ ಬರಲಿ ಜಾಗತಿಕ ಬಂಟರ ಸಂಘ ಸ್ಥಾಪನೆ ಆದ ಒಂಜಿ 35 ವರ್ಷ ಆದಪ್ಪು 35 ವರ್ಷ ಆದ ಅವು ಹೆಂಗೆ ಗೊತ್ತು ಜನ ಹೆಂಗೊಂಜಿ ಕುಡ್ಲಾಡೊಂಜಿ ಮಾತೃ ಸಂಘ ಉಂಡೊಂದು ಗೊತ್ತುಂಡು ಬೊಕ್ಕ ಬೇತೆ ಬೇತೆ ಸಂಘ ಬಂಡ್ ಸಂಘ ಬೇತೆ ಬೇತೆ ವಲಯ ಉಂಡು ಬಾಂಬೆ ಎಂಕಲ್ನ ಮುಂಬೈ ಬಂಡ್ ಸಂಘ ಉಂಡು ಬಾಂಬೆ ಬಂಡ್ ಸಂಘ ಪೂನಾಡು ಬಂಡ್ ಸಂಘ ಉಂಡು ಬೆಂಗಳೂರು ಬಂಡ್ ಸಂಘ ಉಂಡು ಮತ್ತು ತಿಳಿದಿತ್ತು ನಾವು ಕುಡ್ಲಾಡು ಆದಿ ಸ್ಥಾನದ ಬಂಡ್ ಸಂಘ ಉಂಡು ಆಡ ಜಾಗತಿಕ ಬಂಟರ ಸಂಘ ಸ್ಥಾಪನೆ ಆಯ್ನೋ ಯಾಪ ನನಗೆ ಇಂಚೋ ಗೊತ್ತಾಯ್ತು ಇಂದು ಮತ್ತು ಮಾತರ ಒಕ್ಕೂಟ ಆಯ್ನಂಜಿ ಸಂಘ ಜಾಗತಿಕ ಬಂಟ ಸಂಘ ಉಂಡ ಮಾತೆರೆ ಅಂತಲ ಮಿತ್ತದ ಸ್ಥಾನಮಾನ ಇತ್ತಿನಂಚಿನ ಸಂಘ ಆಂಡ ಅವು ಸಂಘವು ಎದುರು ಬರ್ತೀನಿ ಮಂಡ ಮಾತೆರೆಗಳ ಜನಸಾಮಾನ್ಯರಿಗೆ ಬಂಟ ಬಾಂಧವ್ಯರಿಗೆ ಗೊತ್ತಾಯ್ನಂಚಿನಂಜಿ ಸಂದರ್ಭ ಬತ್ತೀನಿ ಇಂಚೋಗು ಹೆಂಗೆ ಗೊತ್ತಾಯ್ನು ಇಂಚೋಗು ಹರೀಶನ್ನೇ ಬತ್ತಿವಕ್ಕ ಆ ಜಾಗತಿಕ ಬಂಟ ಸಂಘದ ಒಂಜಿ ರೂಪರೇಷನೆ ಬದಲಾವಣೆ ಮಲ್ತು ಬಿಡಲಿ ಹರೀಶಣ್ಣನ ಬಗ್ಗೆ ಪನ್ಪುಂಡ ಎಂಕ್ಲಿತ್ತೆ ಮುಂಬೈಡ್ ಮಸ್ತ್ ಪನ್ಪು ಆರ್ನ ವಿಷಯ ಅರೆಗೊಂಜಿ ಸಾರ್ವಭೌಮ ಮಂಡದೊಂಜಿ ಪದ ಕೊಡ್ತಾ ಎಂಕಲು ಸಾರ್ವಭೌಮೇನೆ ಅದು ಬಂಟ ಸಮಾಜದ ಒಂಜಿ ಸಾರ್ವಭೌಮೆ ಬಂಟ ಸಮಾಜ ಕೆಲವರು ಉಳ್ಳೇರು ಬಂಟ ಹರೀಶನ್ನೇ ಬೊಕ್ಕ ರಾಜಕಾರಣಿಡ್ಲ ಮಿಥುನನ್ನೇ ಬೊಕ್ಕ ನಳಿನನ್ನೇ ಎನ್ನಂದಾಜಿ ನನದ ಮೈನ್ ಫಂಕ್ಷನ್ಗೆ ಬರುವೇರನ್ನು ತೋಜುಂಡು ನಳಿನ್ ಕುಮಾರ್ಲ ಅಂಚನೆ ಮಲ್ಲ ರಾಜಕಾರಣಿಡ್ಲ ಉಳ್ಳೇರು ಬೊಕ್ಕ ಯಕ್ಷಗಾನದ ಶಕ್ತಿ ಚೇತನ ಮಹಾಚೇತನ ಮೂಲುಂಡು ಭಾಗವತೇರ ಆದಿತ್ತಲ್ಲ ಭಾಗವತಿಗೆ ಒಂಜಿ ಐತ ಜಾಗ ಇಡಂಡು ಬಟ್ ಆ ಒಂಜಿ ಮಲ್ತನಂಜಿ ಕಾರ್ಯ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಮಲ್ತದು ಒಂಜಿ ಯಕ್ಷಗಾನದ ಕಲಾವಿದರಿಗೆ ಒಂಜಿ ಸಪೋರ್ಟ್ ಮಲ್ಪನಂಚಿನ ಕಲಾವಿದರನ ಒಂಜಿ ಕಾಳಜಿ ಎತ್ತೊಂದಂಚಿನ ಒಂಜಿ ಕೆಲಸ ಮಲ್ಪನಂಚಿನ ಒಂಜಿ ಸಂಘ ಸಂಸ್ಥೆನ ಉಂಡು ಮಲ್ತದು ಆ ಸಂಘ ಸಂಸ್ಥೆಗೆ ಇನ್ನು ಈ ಲೆವೆಲ್ಗೆ ಒಂಜಿ 19 ಅಂಚನ ಈ 2 ಜನ ಕುಳ್ನಾಕ್ಲು ಎದುರುಡು ಕುಳ್ನಾಕ್ಲು ಮಹಾತ್ಮೇರು ನಾಕ್ಲು ಹರೀಶನ್ನೆಲ್ಲ
ಸತೀಶ್ ಅನ್ನಿಲ್ಲ ಅಕ್ಲೆ ಒಂಜಿ ಕೈ ಚಪ್ಪಾಳೆ ಮಾಡಲಿ ರೆಡ್ಡಿ ಜನ ಕೂಡ ದೇ ಆರ್ ಗ್ರೇಟ್ ಪೀಪಲ್ ಅಕ್ಲನೊಟ್ಟಿಗೆ ಸೇರಿದಿತ್ತನ ಉಂಡತೆ ಅವು ಎನ್ನ ಭಾಗ್ಯ ದಯವಂಡ ರೆಡ್ಡಿ ಜನ ಮಾಡ್ಬೇಕು ಕೆಲಸ ಲಂಚ ಈ ಜಾಗತಿಕ ಬಂಡ ಸಂಘವನ್ನು ಜಾಗತಿಕ ಮಲ್ತು ಬಿಟ್ಟಿಯಾರು ಯಕ್ಷಗಾನ ಒಂಜಿ ಟೈಮಡು ನಾವು ಒಂಜಿ ಏರ್ಲ ಪೋಂದಿಜ್ಜಾಂಡು ಯಕ್ಷಗಾನಗೂ ಒಂಜಿ ಅಧಪತನದ ಸ್ಥಿತಿಲು ನಾವು ಕಂಡೀಷನ್ ಯಕ್ಷಗಾನಡು ಒಂಜಿ ಹೊಸ ಒಂಜಿ ಧ್ರುವತಾರೆ ಆದ ಬರ್ತದೆ ಒಂಜಿ ಮಹಾ ಒಂಜಿ ಕಲಾವಿದೆ ಆದ ಬರ್ತದೆ ಯಕ್ಷಗಾನವನ್ನು ಮಿತ್ತುಕೊಂಡು ಮನ್ಪುನ ಒಂಜಿ ಉದ್ದೇಶಡು ಐಕೊಂಜಿ ಹೊಸತಾಯಿನ ಒಂಜಿ ರೂಪ ಕೊರದು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಒಳ್ಳೆದು ಮಲ್ತದೆ ಐನು ಜನಸಾಮಾನ್ಯರಿಗೆ ಒಂಜಿ ಯಕ್ಷಗಾನದ ಕಲೆತ ಮಿತ್ತು ಒಂಜಿ ಅಭಿಮಾನ ಒಂಜಿ ಅಂದು ಮಾತೆರೆಗಳ ಒಂಜಿ ಯಕ್ಷಗಾನದ ಬಗ್ಗೆ ಗೊತ್ತಾಪನಂಚಿನ ಕೆಲ ಮಹಾಕಾರ್ಯ ಮಲ್ತನಾರು ಸತೀಶ್ ಅಂಚ ರೆಡ್ಡಿ ಜನ ಮುರುಳ್ಳೇರು ಅಕ್ಲೆಗೆ ಎನ್ನ ಸಪೋರ್ಟ್ ಯಾಪಲ ಉಂಡು ಯಾಪಲ ಉಂಟು ಯಾಪಲ ಉಂಡು ಈ ಜಾಗದೆತ್ತು ಕೊರಿಬೇಕ ಕೆಲಸ ಮುಗೀಜಿ ಹೆಂಚಿನ ಅಂಕಲ್ನ ಒಂದು ಬ್ಯಾಕ್ ಸ್ಟೇಜ್ ಸಪೋರ್ಟ್ ಫ್ರಂಟ್ ಸ್ಟೇಜ್ ಸಪೋರ್ಟ್ ಹೆಂಚಿನ ಎತ್ತಲ್ಲ ನಮ್ಮ ಉಲ್ಲ ದಯ ಬಂಡ ಈ ಜಾಗೆಡು ಹೆಂಚಿನ ಒಂಜಿ ಜಾಗೆ ಎಂಕೆ ಅಲ್ಲಿ ಫಸ್ಟ್ ಟೈಮ್ ಮಾರು 90 ತೋಜೆ ಒಂಜಿ 2-3 ಜಾಗೆ ತೋಜಾರು ಒಂಜಿ ಮುಲ್ಕಿಡೆ ಐತಂದು ಒಂಚೂರು ಮಲ್ಲ ಒಂಜಿ ಈ ಜಾಗೆ ತೋಜಾರು ಒಂದು ತಿರ್ತತನು ಒಂಜಿ ಹಳೆ ಅಂಗಡಿ ತೋಜಾರು ಒಂದು ಆ ತೀರ್ಥ ಬೈಲ್ದ ಲೆವೆಲ್ ಇತ್ತನು ಕಂಡದ ಲೆಕ್ಕ ತೋಜಾರು ಆಂಡ ಹೈವೇ ಟಚ್ ಪಂಡದು ಹೈವೇದ ಫ್ರಂಟೇಜ್ ಉಂಡು ఒక ಅಂಚ ಈ ಜಾಗೆ ತೂದೆಂಕಿ ಈ ಜಾಗೆ ಖುಷಿ ಆಂಡು ಜಾಗೆ ಒಂಜಿ 25 ಸೆನ್ಸ್ ಜಾಗೆ ಆಂಡ ಈ ಜಾಗೆ ನಮಕು ದುಂಬುಗು ಅಣ್ಣ ಈರ್ನ ಜಾಗೆ ಇರು ನಿಕ್ಲು ಇನ್ನೇನು ಸೇಲ್ ಮಲ್ತಾರೆ ಹಸ್ತಾಂತರ ಮಲ್ತಾರೆ ಆಂಡ ಈ ಜಾಗೆ ನಿಂಕಲ್ ಫೇಮಸ್ ಮಲ್ತು ಬಿಡ್ಪ ಇರ್ನ ಜಾಗೇನು ಇರು ಕೊರ್ನೆಗೆ ಇರು ಧನ್ಯರಾಪ ಈ ಜಾಗೇನು ಹಾಂ ಕೊರ್ನೆಗೆ ನಿಕ್ಲೆ ದಾಲ ಬೇಜಂದು ಬೇಜಾರಜ್ಜಿ ಇರೇ ಖುಷಿ ಅವಡು ದಯವಂಡ ಈ ಜಾಗೇನು ಒಂಜಿ ಸಮಯಡು ಇಂದೇನು ಇಡೀ ನಮ್ಮ ತುಳುನಾಡು ಒಂಜಿ ಗುರುತಿಸಾವನಂಚಿನ ಲ್ಯಾಂಡ್ ಮಾರ್ಕ್ ಮಲ್ಪನಂಚಿನ ಒಂಜಿ ಜಾಗೆ ಇಂದೇನು ಮಲ್ಪ ಮಾತೆರ್ಲ ಕೊಡ್ದು ಮಲ್ಪ ಈ ಜಾಗೇನು ಬಂಟ ಸಮಾಜಗೊಂಜಿ ಹೆಮ್ಮೆ ಪಡೋಣಂಚಿನ ಒಂಜಿ ಈ ಜಾಗೆ ಮಲ್ಪಡು ನಾವು ಜಾಗೆ ದೆತ್ತೊಂದಾಡೆ ಕೆಲಸ ಮುಗಿಜಿ ಮಲ್ತನಾಡೆ ಮುಗಿತುಜಿ ಬುಕ್ಕ ಆರ್ನೊಂಜಿ ಕೆಲಸವನ್ನು ಭಾರಿ ಮೆಚ್ಚೋಡು ಭಯಂಕರ ಆರು ಒಂಜಿ ಬಂಟ ಸಮಾಜಗೊಂಜಿ ಮಲ್ಲ ಧ್ರುವತಾರೆ ಯಾರು ಬಂಟ ಸಮಾಜಗೆ ಐಕಲ್ ಹರೀಶನ್ನೇ ಎಂಕ್ಲು ಮತ್ತು ಆರ್ನೊಟ್ಟಿಗೆ ಸೇರೊಂದು ನಾತೆ ಆರು ಮಲ್ಪನ ಕೆಲಸ ಉಂಡತ್ತೆ ಯಾರನ್ನೊಂಜಿ ಎಲ್ಲಿದ್ದಿಂಚೆ ಮಹಾ ಮೇರಾರು ದುರಿಣಿಯರು ಎಲ್ಲಿದ್ದಿಂಚೆ ಆಂಡ ಇತ್ತಲ್ಲ ಒಂಜಿ ಸಮಾಜಕ್ಕೆ ಬಡೋದು ಒಂಜಿ ಮಲ್ಪನ ಒಂಜಿ ಕೆಲಸ ಆರನ ಇಡೀ ಬಂಟ ಬಾಂಧವ್ಯರೇನು ಸೇರಿದ ಒಂದು ಬಂಟ ಬಾಂಧವ್ಯರ ಹತ್ತು ಬಾಕಿದಾಗಲೇನಿಲ್ಲ ಮಾತಾ ಸಂಘ ಸಂಸ್ಥೆಗೆಲ್ಲ ಹೋಪಿರಾರು ಮಾತಾ ಸಂಘ ಸಂಸ್ಥೆಗೆ ಆರನ ಲೆಪ್ಪೇರು ನಮ್ಮ ಮಾತೆರೆಲ್ಲ ಇಡೆ ಅಂಚಿನ ಮಹಾನ್ ನಮ್ಮ ಒಂಜಿ ಸಮಾಜದ ಒಂಜಿ ಸಾರ್ವಭೌಮೆಂದೇ ಒಣಲಿ ಸಾರ್ವಭೌಮ ಅರ್ನಂಜಿ ಬುಕ್ ಬಿಡುಗಡೆ ಆತಂಡು ಸಾರ್ವಭೌಮೇನೆ ಆರು ಈಜಿನ ತುಲೆ ಈ ಜಾಗ ಒಂಜಿ ಹಿಂಗೆ ತೋಜಾಯರು 5 ಒಕ್ಕದಿಂಜ ಟೈಮ್ ಪೋತಿಜಿ ತೋಜಾದ ಯಾಂ ಬಂಡೆ ಟೀಕೆ ನೆನೆ ತೊಗೊಂಡು ಈ ಜಾಗ ಪಾಸ್ ಮಲ್ತದೆ ಎಂಕ್ಲ ಬುಕ್ಕರ ಕುಲ್ದು ನಿಂಜ ದಿನ ಬೋತುಜಿ ಬುಕ್ಕರ ಕುಲ್ದು ಡಿಸೈಡ್ ಮಲ್ತಾ ಅಕ್ಲೇನು ಲೆತ್ತ ಅವ್ರನ್ನ ಮೆಗೀತಾರೆ ನಿತಿನ್ ಇರ್ತಾರೆ ನಿತಿನ್ ಲೆತ್ತದು ಅಕ್ಲ ಮಲ್ಲ ಮನಸ್ಸು ಅಕ್ಲ ಈ ಜಾಗೇನ ಇಂಕ್ಲು ಕೊರಪ ಎಡ್ಡೆ ರೇಟೆಡ್ ಕೊಡ್ತೇರಿ ನಿಕ್ಲೆ ಮಸ್ತ್ ಧನ್ಯವಾದ ಬಂಡ್ ಸಮಾಜದ ಪರವಾದ ಅರುಣ್ ಅಂದ ಕಾಂಟ್ರಾಕ್ಟರ್ ಅರುಣ್ಲ ನಾಗೇಶ್ಲ ಮುಖೇರಿ ಪುರುಷೋತ್ತಮ್ ಶೆಟ್ರಿ ಅಂದ ಎಡ್ಡೆ ಕೆಲಸ ಮಾಡ್ತಾರೆ ನಿಕ್ಲು ಬಂಡ ಸಮಾಜ ಒಂಜಿ ಎಡ್ಡೆ ಕೆಲಸ ಅಂಡೆ ಎಡ್ಡೆ ಮಾತೆಲ್ಲ ಸೇರ್ಂಡು ಸಂಸ್ಥೆ ನಿಕ್ಲು ಕೊರ್ಪನಾಕ್ಲು ಮುಖದ ಎತ್ತೊಂದು ಒಂಚೂರು ಸಪೋರ್ಟ್ ಮಲ್ತಾನ ನಮ್ಮ ಇತ್ತನೇ ಒಂಜಿ ಕೆಲಸ ಹಾಕೊಂಡು ಅಂಚಿನ ಅವು ಡಿಸೈಡ್ ಮಲ್ತದ್ದು ಖಾಲಿ ಒಂಜಿ ಟೋಕನ್ ಅಮೌಂಟ್ ಹಾಕ್ಲೇ ಗೊರ್ನಿ 11 ಲಕ್ಷ ಟೋಕನ್ ಅಮೌಂಟ್ ಕನ್ಫರ್ಮೇಷನ್ ಆತೆ ಆಯ್ತಾ ಮನದಾನಿಯ ಮೇರೆ ಕೆಲಸ ಶುರು ಮಲ್ತಿರತ್ತ ಸೀದಾ ಮನದಾನಿಯ ಮೂಲ ಇತ್ತನ ಗುರಿ ಇತ್ತನೇ ದಿಂಜಾರೆ ಶುರು ಮಲ್ತಾರೆ ಮನದಾನಿಯ ಏತೊಂಜಿ ಕ್ಯಾಲಿಬರ್ ಬೋಡು ಏತೊಂಜಿ ಕೆಪಾಸಿಟಿ ಬೋಡು ಅಂಚಿನ ದುರಿಣಿ ನಮ್ಮ ಜಾಗತಿಕ ಬಂಡ ಸಂಘದ ಚುಕ್ಕಾಣಿ ಬರ್ತದೆ ಬಂಡ ಐದು ಮಲ್ಲ ಒಂಜಿ ನಮಕೊಂಜಿ ದುಚ್ಚಿ ಬಂಟ ಸಮಾಜಕ್ಕೆ ಒಂಜಿ ಹೆಮ್ಮೆದ ವಿಷಯ ಈಸ್ ಎ ಗ್ರೇಟ್ ಮ್ಯಾನ್ ಅಂಚಿನೊಟ್ಟಿಗೆ ಸೇರಿದು ಪುನಃ ಎನ್ನ ಭಾಗ್ಯ ಎಂಕಲ ಸಂತೋಷ ಆಪುಂಡು ಅಕ್ಕಲೊಟ್ಟಿಗೆ ಸೇರಿ 2 ಜನತೊಟ್ಟಿಗೆ ಸೇರಿ
ದಾಳಜ್ಜಿ ಈ ಜಾಗದ ವಿಷಯಡು ದುಡ್ಡದ ಪ್ರಶ್ನೆ ಇತ್ತು. ಕೋಟಿಗಟ್ಟಲೆ ಉಪ್ಪು, ಕೋಟಿಗಟ್ಟಲೆ ಕೊಡ್ದುಪ್ಪು ಠೀಕೆ ವಾರ ಪನ್ವೇರೆ ನಾನು ಫಿಗರ್ ಯಾನ್ ಪನ್ಪುಜಿ ಜಾಗದ ಅಮ್ಮ ಅವು ಈರ್ನಲ್ಲೇ ಕೂಡ ಆವಡು ಬಂದಿರ್ತಾರೆ. ಹಾಂ ಬೊಕ್ಕ ಹಿಂಗೆ ಜಾಗೆ ತೂದು ಅವ್ರನ್ನ ಕೆಲಸ ತೂದು ಅವ್ರನ್ನ ಕಾರ್ಯಕಲಾಪನ ತೂದು ಯಾನ್ ಬೊಕ್ಕ ಫಿಗರ್ ಯಾನ್ ತೂತಿಜಿ ಅವು ಏತ್ ಸಂಖ್ಯೆ ಉಂಡು ಏತ್ ಲಕ್ಷ ಇಟ್ಟುಂಡು ಏತ್ ಫಿಗರ್ ಉಂಡು ಅಂತ ತೂತಿಜಿ ಯಾವಂಡೆ ಮಲ್ಪುಗ ಉಂಡೆ ಅಂಚೆ ಮನಸಾರೆ ಒಂದೊಂಜಿ ಕೊರ್ನಾಂಡಿ ಮನಸಾರೆ ಕೊರ್ನಾವು ಉದಾಲ ಬೇಜಾರಡು ಅರ್ನೊಂಜಿ ಯಾರನ್ನೆಲ್ಲ ಪ್ರೆಷರ್ಡ್ ಯಾರನ್ನ ಒತ್ತಡೋಡು ಕೊರ್ನತ್ತೆ. ನೋ ಒತ್ತಡ, ನೋ ಪ್ರೆಷರ್, ಇಟ್ಸ್ ದಿಲ್ಸೆ ಮನಸಾರೆ ಭಾರಿ ಸಂತೋಷ. ಈ ಜಾಗೆ ತೂನಾಗನೇ ಇಂಕ್ಲೆಗೆ ಆನಿ ಒಂಜಿ ಪಾಸಿಟಿವ್ ಎನರ್ಜಿ ಬತ್ತಾನೆ ಈ ಜಾಗೆ ತೂನಾಗ. ಹಾಂ ಅವು ಕೋಟಿ ತೂತಿಜಾನು ಕೆಲವರು ಪನ್ಪೇರು ಅವು ಇನಿ ಮಾತಾಡಿ ಮನ್ಪುಜಿ ನನಂಜಿ ಎಲ್ಲ 4 ತಾರೀಕು ಉಂಡು ಕೆಲವು ಸೀಕ್ರೆಟ್ ಮತ್ತು ಉಂಡು ಕೆಲವು ವಿಷಯ ಉಂಡು ಇಟ್ಟು. ಹಾಂ ಅವು ದಾನಿ ಈತ್ ಮತ್ತು ಮಲ್ಪನೆಗೆ ಕೆಲವರು ವಿರೋಧಲ್ಲಿ ಒಳ್ಳೆಯರು, ಕೆಲವರಿಗೆ ಅಂಚೆ ಪಾತಿರುವರು, ಕೆಲವರು ಅನ್ಪೇರು ಎಡ್ಡ ಎದುರುಡು, ಕೆಲವರು ಪಿರೋದು ಈತ ಮತ್ತು ಮಲ್ತೊಂದುಳ್ಳರು ದಾನೆ ಕತೆ ಎಂದೆಲ್ಲ ಒಟ್ಟು ಅನ್ಪುಳ್ಳರು. ಅವೇನ ಫ್ಯಾಮಿಲಿದಾಗಲಿ ಪನ್ಪುಜಾರು ಲಕ್ಕಿಲಿ ಇನ್ನು ಫ್ಯಾಮಿಲಿದವ್ರು ಬರೀ ಪೊದ್ದೇರು ಮೂಳುಳ್ಳರು ಏರು ಅಕ್ಲ ಮತ್ತೆ ಪರ್ಮಿಷನ್ ಬೇಡಪ್ಪನು ನೀವು ಕೊರಿಯರು ಈಜಿನ ಅಕ್ಲ ಅಬ್ಜೆಕ್ಟ್ ಮಾಡ್ಬೇರು ಅಂಚನ ಅದೇ ಯಾರಲ್ಲ ಸದಾಶಿವರು ಒಂದು ಆ ದೇವಿನ ಕೃಪೆ, ಆ ಸದಾಶಿವನ ಕೃಪೆ, ಈ ಸದಾಶಿವನತ್ತು ಆ ಸದಾಶಿವನ ಕೃಪೆ, ಆ ದೇವಿನ ದುರ್ಗಾ ಪರಮೇಶ್ವರಿ ಮಾತೆ ಮುಲ್ತ ಕಟೀಲ್ದ ದುರ್ಗಾ ಪರಮೇಶ್ವರಿನ ಬಂಡ ಎಂಗಲ್ನ 2 ಜನ ತಲ ಎಂಗಲ್ನ ಮಾತೆ ನಾನು ಇಡೀ ಬಂಟ ಸಮಾಜವು ದುರ್ಗಾ ಪರಮೇಶ್ವರಿ ಬಂಡ ನಮಕೊಂಜಿ ಸ್ಫೂರ್ತಿ, ನಮಕೊಂಜಿ ಶಕ್ತಿ, ನಮಕೊಂಜಿ ಆಶೀರ್ವಾದ, ನಮಕೊಂಜಿ ಬಲ ಆ ದೇವಿ ಶಕ್ತಿದ ಆ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಮೂಳು ಬರೀಟೇ ಉಳ್ಳರು, ಮೂಲೆ ಉಳ್ಳರು ಬೇಕಾ ಆಶೀರ್ವಾದ ಕೊರಿಯರೆ. ಹಾಂ ಬಪ್ಪನಾಡು ಭಾರಿ ಮಲ್ಲ ಕ್ಷೇತ್ರ ಅಂದರೆ ಅಂಚನೆ ಕಟೀಲ್ದ ನಮ್ಮ ಮಲ್ಲ ಭಕ್ತರು ಅಂಚ ಆ ದೇವಿ ಕೃಪೆ ನಮಕು ಪ್ರೇರಣೆ ಕೊರ್ನಲ್ಲ ಹಾಕ್ಲೆ ಎನ್ನಲೆ ಕೊಡು ನಾವು ಇಂಚಿನ ಮಾದ ಕೆಲಸ ಮಲ್ಪಾಯರೆ ಪ್ರೇರಣೆ ಕೊರ್ಪನಲ್ಲ ಹಾಕ್ಲೆ ಬೊಕ್ಕ ಈ ಡೊನೇಷನ್ಗೆ ಮಸ್ತ್ ಬರ್ಪೇರಪ್ಪ ಯಾನು ನಿಕ್ಲೆ ನೋಡ್ಚಿ ಮೇಕ್ಲು ಮೇರೆ ತಿಕ್ಕಿನೆಗೆ ಪೂರ ಕೊರ್ಪೇರಂದು ಆ ಭಾವನೆ ಪೋಡು ಮೇರೆ ತಿಕ್ಕಿನೆಗೆ ಪೂರ ಕೊರ್ಪೇರೆ ಇಂಚಿನ ಮಾರೆ ಜನ ಸೀದಾ ಜನ ಮೇರೇನು ಪಾಪ ಬೇಕಲೆ ಮೇರೇನು ಪಾಪ ಆನೆ ಮಲ್ಪೇರು ಜನಕ್ಕಳು ಹಾಂ ತಿಕ್ಕಿನೆಗೆ ಪೂರ ಪನ್ನೆಗೆ ಓಚಿ ಅನ್ಪಿಜಾರು ಮಾತೆಗೆಲ್ಲ ಕೊರದು ಬಿಡ್ತಾರೆ ಕೋಟಿ ಹಣ ಕೋಟಿ ಲಕ್ಷ ಇದಲ್ಲೇ ಅಂಚತ್ತು ನಿಜವಾದ ಅಂಚತ್ತು ಆತು ಸೀದಲತ್ತು ನಮ್ಮವ್ರಿಗೆ ಮನಸ್ಸು ಬೇನೆ ಮಲ್ಪಿಜ ಬೇನೆ ಮಲ್ತಿಜಿ ನಾವು ಪಾಪ ಸೀದಾ ಅಂದತ್ತು ಓಳು ಮಲ್ಪೋಡು ಅವಳು ಮಲ್ಪೋದವ ಓಳು ಮಲ್ಪರೆ ಬಲ್ಲಿ ಅಕ್ಲು ಮಲ್ತ ಅವಳು ನಮ್ಮ ಜಜ್ಮೆಂಟ್ ಮಲ್ಪ ಆತ ಜಜ್ಮೆಂಟ್ ಮಾಡ ಇಜ್ಜಿಂಡ ಈ ಲೆವೆಲ್ಗೆ ನಾವು ಬರೀ ಸಾಧ್ಯ ಆತ ಸೀದಾ ಆತ ಪಾಪ ಆತ ಇನ್ನೋಸೆಂಟ್ ಆಂಡ ಈ ಲೆವೆಲ್ಗೆ ನಾವು ಬರೀ ಸಾಧ್ಯ ಏತೋ ಜನ ಮಲ್ಪೇರು ಇತ್ತ ಡೊನೇಷನ್ಗೆ ದಿನ ಇಂಡಿವಿಜುವಲ್ ಅದು ವೈಯಕ್ತಿಕವಾದ ഒരു ആക്സിഡൻ്റ് ആണ് ഇതിനെ മല്ല സീക്ക് വത്തന് അതിക്ക് ഫോൺ മಲ್ತಾರೆ ನಾನು ಕೂಡಲೇ ಮಲ್ಪ ಎಂಗೆಲ್ಲ ಊರುಡು ಇಂಚ ಮುರಣಿ ಇಂಚ ಕೊಂಚ ಆಕ್ಸಿಡೆಂಟ್ ಆಂಡು ಅವಳು ನಮ್ಮ ಜಾತಿ ಧರ್ಮ ಜನ ಅಂತೂತಿಜ ರೆಡ್ ಜವಣೇದ ಎಂಗೆಲ್ಲ ಊರ್ದಾಕ್ಲು ರೆಡ್ ಜವಣೇರು ಬೈಕ್ ಹಿಡ್ದು ಸೀರಿಯಸ್ ಆಕ್ಸಿಡೆಂಟ್ ಮೆಸೇಜ್ ಬತ್ತನೆ ಎಂಗೆ ಆನಿ ದಾನಿಗಳು ಐಟು ಎನ್ನ ಟೈಟಲ್ ಪಡಿಯರು ಮಹಾದಾನಿ ನಾಕ್ಲಿಂದ ಒಂಚೂರು ತೂಡು ಮಹಾದಾನಿ ಹೊಂಡ ಎಂಕು ಟೈಟಲ್ ಕೊಡ್ತೇವೆ അപ്പോൾ നമുക്ക് റെസ്പോൺസ് കൊറേ ആപ്പുണ്ടത് അയക്കാൻ കൂടലേ വേണ്ട అని ತೂಪೆ ಅಲ್ಲೇ ಅಂದು ಬೈಯಡ ಬತ್ತನ ಮೆಸೇಜ್ ಸೀರಿಯಸ್ ಆಕ್ಸಿಡೆಂಟ್ ಜೀವ ಬರುಕುಣ ಬಾರಿ వంగತ್ತನ ಅಂಚಿನ ಪರಿಸ್ಥಿತಿ ತಲೆಗೆ ಪೆಟ್ಟು ಕಾರಿಗೆ ಪೆಟ್ಟು ಕೈಕಾಲು ಪೂರ ಬಂದಿದ್ದಾರೆ ಅಂಚನೆ ಕೂಡಲೇ ಮನದಾನಿ ಕಾಡೆ ದುಡ್ಡು ಕಡಪಡಿ ಹಾಕ್ಲೆಗೆ ಪಕ್ಕಲ ಟ್ರೀಟ್ಮೆಂಟ್ ಅದ ಇತ್ತೆ ಒರಿಯನ ಡಿಸ್ಚಾರ್ಜ್ ಆಂಡ್ ಒರಿಯನ ಔಟ್ ಆಫ್ ಡೇಂಜರ್ ಇತ್ತೆ ಜೀವ ಬದುಕೊಂಡು 2 ಜನ ತನ ಅಂಚನೆಗೆ ಹೆಂಗೆ ಸಂತೋಷ ಆಗ್ಬೋದು ಅಂಚನೆಗೆ ನಮ್ಮ ಟೈಮ್ ತೂಪಿಜ ಅಮೌಂಟ್ ತೂಪಿಜ ಜಾಗೆ ತೂಪಿಜ ಹಾಸ್ಪಿಟಲ್ ಪಾಡ್ಯಾರ ಮುಖ್ಯ ಎಂಕ್ವೈರಿಲ್ಲ ಮಲ್ಪೇನೆ ಹಾಸ್ಪಿಟಲ್ ಪಾಡ್ಯಾರ ಟ್ರೀಟ್ಮೆಂಟ್ ಅವನುಂಡ ಎಂಚಿನ ಬೋಡು ನಾನೇ ಅವಡು ಪಲ್ಲೆ ಅಂಚನ ಬೊಕ್ಕ ಈ ಸಂಘ ಸಂಸ್ಥೆಗಳು ಕೆಲವರು ಬರ್ಪೇನೆ ಮಾತೆಗಳು ನಾವು ತೆರೆಗೊರ್ಪಿಜ ಮಸ್ತ್ ಜನ ಖಾಲಿ ಮೆಕ್ಕಲು 2 ಜನ ವೈದ್ಯನದ ಏತೋ ಜನ ವೈದ್ಯರು ಐಕೆ ಬೊಕ್ಕ ಪನ್ಪ ಎಂಕ್ಲ ತೂಕ ದೇಖ್ತೆ ಅಂಚ ಅದು ಪುನಾಗ ಆ ಅಂದ್ವತ್ತು ಕೇನ್ನೆಗೆ ಕೊರ್ಪೇರಂದು ಆ ಸಂಘ ಸಂಸ್ಥೆಡು ಮಲ್ಪನ ಜನ ಸರಿ ಉಳ್ಳೇರ ಆಯ್ತಾ ಲೀಡರ್ ಸರಿ ಉಳ್ಳೇರ ಅಕ್ಕಲ್ನ ಪ್ರಾಮಾಣಿಕತೆ ಉಂಡ ಅವು ಮಲ್ಪನೆಗೆ ದನೆಲ್ಲ ಅರ್ಥ ಉಂಡ ಸಮಾಜವು ಬಂಟ ಸಮಾಜಕ್ಕೆ ದನೆಲ್ಲ ಇಟ್ಟು ಉಪಕಾರ ಅಪ್ಪನ ಕೆಲಸ ಉಂಡ ಅಂಚನೆಗೆ ನಾವು ಮಲ್ಪ ದೇವಸ್ಥಾನ ಉಂಡ ಇಂಕ ಶಕ್ತಿ ಆ ಶಕ್ತಿಗಳು
ನಮ್ಮ ಶಕ್ತಿಯೇ ನಮ್ಮ ದೈವದೇವರು. ಆ ಪಂಜುರ್ಲಿ ನಿಮಾದಿ ಗುಳಿಗೆ ಕೊರಗಜ್ಜೆ ಆಕಲಿನ ನಾವು ಆರಾಧನೆ ಮಾಡ್ಬೇಕು ವ್ಯಾಪಾರ ಅವೇ ನಮ್ಮ ಶಕ್ತಿಗಳು. ದೇವಿ ದುರ್ಗಾ ಪರಮೇಶ್ವರಿ ಆ ಶಿವಶಕ್ತಿ ಅಂಚಪ್ಪನಾಗ ಒಂಜಿ ಸೈಡದ್ದು ಆ ಧಾರ್ಮಿಕವಾಯಿನ ಸನಾತನ ಧರ್ಮದ ಸಂಬಂಧಪಟ್ಟನ ಕೆಲಸಲ ದೈವದೇವರನ್ನ ಅಂದುಲ ಅವು ನಮಗೆ ಶಕ್ತಿ ನಮ್ಮ ಬಂಟ್ರೆ ವ್ಯಾಪಲ ಉಪ್ಪಡು ಅಂಚ ಒಂಜಿ ಸೈಡ್ ಅವು ಆಂಡು ಒಂಜಿ ಸೈಡ್ ಈ ವೈಯಕ್ತಿಕವಾದ ಏರಿಯಾಗಳ ಬಂಗ ಆಂಡು ಕಷ್ಟ ಆಂಡು ಇದು ಒಂದು ಆಂಡು ಅವು ಒಂಚೂರು ಆಂಡ್ಲ ಕಣ್ಣೀರು ಒರೆಸಿನಂಚಿನ ಕೆಲಸ ನಾವು ಮಲ್ಪಡು ಮನ್ಪುನ ಎನ್ನ ಉದ್ದೇಶ ಅಂದು ಅವು ನನಲ್ಲ ಬಂಟ ಸಮಾಜ ಹಿಡಿತ ಪೂರ ನಿಕ್ಕಲು ಮುಖಂಡರುಳ್ಳಾರು ಅಕ್ಕಲಕ್ಕಲ ವಲಯದ ಅಧ್ಯಕ್ಷರನ್ನಕ್ಕಲು ಉಳ್ಳಾರು ಲೀಡರ್ಸ್ ಉಳ್ಳಾರು ಮಾತ ಇತ್ತ ಪೂರ ಲೆಕ್ಕ ತುಂಬ್ತದೇರು ಮಾತೆರೆಗಳ ಭವನ ಕಟ್ಟಾಯರು ಪಾಪದಾಕ್ಲೆಗೆ ಜೋಕ್ಲೆಗೆ ಸ್ಕೂಲ್ದ ಅಂದು ಪಟ್ಟುವೇರು ಎಂದು ಮಲ್ಪೇರು ಒಂಜಿ ಕಾಂಪಿಟೀಷನ್ ಆತನು ಅವು ಹೆಂಗೆ ಬಾರಿ ಖುಷಿ. ಬಂಟ ಸಮಾಜನ ಲೆಕ್ಕ ಅದು ಅಂತವನ ಬಂಟ ಸಮಾಜ ನಮ್ಮ ಜನಕ್ಕಳು ಎತ್ತೋ ಕಷ್ಟಡಿತ್ತಿನಕ್ಲೇನು ಆಕ್ಲಿಗೆ ಕಣ್ಣೀರು ಒರೆಸುನಂಚಿನ ಒಂಜಿ ಕೆಲಸ ನಾವು ಮಲ್ಪಡು ಸುರು ಬಂಟ ಸಮಾಜಗೂ ಮಲ್ಪಡು ಐದಕ್ಕೆ ಮಾತಾ ಸಮಾಜಗಳು ಅನ್ಪಡು ಮೊರಾಣಿ ಆಕ್ಸಿಡೆಂಟ್ ಆಯ್ನಾಕ್ಲಿ ಬಂಟ ಸಮಾಜದಾಕ್ಲತ್ತು ಯಾನ್ ಸಮಾಜ ದೂತ ಜವಳು ಆಕಲ ಜೀವ ಬದುಕಾವಡು ಜೀವನ ನಡು ಜನ ಅವು ಇಂಪಾರ್ಟೆಂಟ್ ನಮಕು ಅಂಚಾದ ಪುನಃ ಹೆಚ್ಚಿನ ಸಂಘ ಸಂಸ್ಥೆಗಳು ಅವು ಯಕ್ಷದ್ರು ಆಡು ಅವು ಜಾಗತಿಕ ಬಂಟ್ ಸಂಘ ಆಡು ಜಾಗತಿಕ ಬಂಟ್ ಸಂಘ ಇಡೀ ಬಂಟರ್ನಾಕಲ್ನ ಒಕ್ಕೂಟದ ಹೆಡ್ ಅವು ಜವಾಬ್ದಾರಿ ಮಸ್ತುಂಡು ಹರೀಶಣ್ಣ ಇರ್ನ ಮಿತ್ತು ಜಾಗ ತೊಂಡೆ ಅವು ಈರು ಮಲ್ಪಾರು ಹೆಂಗೆ ಗೊತ್ತುಂಡು ಈರೆಗಾದ ಕೆಪಾಸಿಟಿ ಉಂಡು ಕ್ಯಾಲಿಬರ್ಲು ಉಂಡು ಆರೇನು ಒಂಜಿ ಕೆಪಾಸಿಟಿ ಇಂಚಿನ ಬಂಡ ಬಂಟ್ ಸಮಾಜದ ಮಲ್ಲ ಮಲ್ಲ ವಾ ಜನಕ್ಕಳೆಲ್ಲ ಬತ್ತೊಂದು ಆಕಲೇನು ಬಾಟಲ್ ದೊಲೈದಿಂಜ ಅವನ ಕೆಲಸ ಆರೆಗೆ ಸಮಾಜಕ್ಕೆ ಓಡೋದು ಆರೆಗತ್ತು ವೈಯಕ್ತಿಕವಾದತ್ತು ಆರೆಗೆ ಓಡೋದು ಏರೆಲ್ಲ ಬಾಟಲ್ ದೊಲೈ ಮಾಡಿದ್ರ ಅಂಚ ಅವು ಆರ್ನ ಚಾತುರ್ಯ ಅವು ಆರ್ನ ಚಾತುರ್ಯ ಮನದಾನಿ ಅವಕ್ಕೆ ಕೆಲಸ ಮಲ್ಪೋಣ 15 ಲಕ್ಷ ಕೊಡ್ದು ರೆಡ್ರೆ ಕೊಟ್ಟಿದ ಜಾಗೆಗೆ 15 ಲಕ್ಷ ಕೊಡ್ದು ಮನದಾನಿ ಅವಳು ಕೆಲಸ ಮಲ್ಪೋಡು ಒಂದು ಬುಲ್ಡೋಸರ್ ಒಂದು JCB ಮಾಡ್ದು ಮನದಾನಿ ಕೆಲಸ ಮಾಡ್ತದೆ ಇತ್ತ ದಿನ ಜಾಗೆ ಲೆವೆಲ್ ಆಂಡು ಹೈವೇಗೆ ನಾನು 4 ತಾರೀಕು ಹಣಕ್ಕೆ ಖಂಡಿತವಾದ ಗೊತ್ತಾಪಂಡು ಇಡೀ ಜಾಗೇನೆ ಯಾರೋ ಲೆವೆಲ್ ಮಲ್ತು ಬಿಡ್ತಾರೆ ಹೊಲ್ತು ಮಣ್ಣು ಕೊಡುತ್ತೆ ಐತಿ ಅಂಚ ಮಣ್ಣು ಹೊಲ್ತು ಕೊಡುತ್ತೆ ಪಾಡ್ದೆ ದಿಂಜಾದೆ ಒಂದು ಲೆವೆಲ್ ಮಲ್ತು ಬಿಡ್ತಾರೆ ಅಂಚಿನ ಸುಂದರವಾಯಿನ ಈ ಜಾಗೆ ಫ್ಯೂಚರ್ ಭಾರಿ ಅಡ್ಡೆ ಅವಡು ಮಾತ ಬಂಟ ಸಮಾಜದಾಕಲು ಮಾತೆಲ್ಲ ಇರ್ತದೆ ಹಿಂದೇನು ಒಂಜಿಂದು ನಮ್ಮ ಹೆಡ್ ಆಫೀಸ್ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟ ಪಂಡ ಐತ ಲೀಡರ್ ಹರೀಶನ್ನೇ ಈ ಒಕ್ಕೂಟ ಬಂಟ್ ಸಮಾಜದ ಒಂಜಿ ಹೆಡ್ ಆಫೀಸ್ ಆವಡಿತ್ತು ನಾವು ಮಾತೃ ಸಂಘ ಅವು ಆಯ್ಜಿಂದ ಅಂಡ ಉಂಡೆ ಒಪ್ಪುಂಡು ಐತ ವಿಷಯ ಬಂದ್ಬಿಟ್ಟು ಇಂದು ಪಿತೃ ಸಂಘ ಆವಡು ಪಿತೃ ಸಂಘದ ಪಿತೃ ಹರೀಶನ್ನೇ ಐಕ್ಯ ಬಡದು ಹೆಂಚಿನ ಸಪೋರ್ಟ್ ಬೋರ್ಡು ಬಂಟ ಸಮಾಜನ ಎಡ್ಡೆ ಮಲ್ಪುನ ಬಂಟ ಸಮಾಜನ ಕಟ್ಟುನ ಮಾತಾ ಬಂಟ ಸಮಾಜ ಎಡ್ಡೆ ಮಲ್ಪುನ ಐಟು ನಾವು ಮಿತ್ರ ದೇವರದ ಏಟು ಎಡ್ಡೆ ಸ್ಥಿತಿಗತಿ ತಿನ್ನಕಲ್ಲ ಸಮಾಜ ಲೀಡರ್ಸ್ലുള്ള ರಾಜಕಾರಣಿಗಳೊಳ್ಳೆರು ಮಾತಾ ಐಟು ನಮ್ಮ ಪಾರ್ಟಿಂದು ಅನ್ಪಿಜ ಮಾತಾ ರಾಜಕಾರಣಿಲ್ಲ ಇಟ್ಟು ಕಮ್ಯುನಿಸ್ಟ್ ಆಡು ಕಾಂಗ್ರೆಸ್ ಆಡು BJP ಆಡು ಅವಳ ಆಡು XYZ JDS ಅವಳ ಆಡು ಆಂಡ ಬಂಟ ಸಮಾಜಕ್ಕೆ ಎಡ್ಡೆ ಆಪನ ಕೆಲಸ ಮಲ್ಪಡು ಹೂವೇ ಪಾರ್ಟಿ ಆಡು ನಿಕ್ಕಲ್ಲ ಅಂಜ ಅಕ್ಕಲ್ ಒಳ್ಳೆಯರು ದಾನಿಗಳು ಎಂಕ್ಲು ಅಂತ ಜನ ಉಳ್ಳ ದಾನಿಗಳು ಅಂತೆ ಎಂಕ್ಲೆಗಿಂದು ಒಂಚೂರು ಎಂಕ್ಲೆಗಿಂದು ಕೆಲಸ ಅಂತ ಪಟ್ಟಣ ಕೆಲಸ ಎಂಕ್ಲು ಮಾತೇರು ಸೇರ್ಸಾದೆ ಎಂಕ್ಲು ಊರೋಡು ಪೂರ ಅಕ್ಕಲಕ್ಕಲ್ನ ವಲಯಾಡು ಮಲ್ತೊಂದುಲ್ಲಾರು ಸಂಘ ಕಟ್ಟೊಂದುಲ್ಲಾರು ಸಂಘದ ಅಂದು ಮಲ್ತೊಂದುಲ್ಲಾರು ಪ್ರತಿ ನಮ್ಮ ವಲಯಡ್ಲ ಊರುಡಾಡು ಮುಂಬೈಡಾಡು ಮಿತ್ತು ತಿರ್ತು ಉಂಡೆ ಐನು ವೀರಲು ಒಂಜೇಲೆ ಕಜ್ಜಿ ಮಿತ್ತು ತಿರ್ತುಂಡು ಮಲ್ಲಾಕಲು ಉಳ್ಳೇರು ಪಾಪದಾಕಲು ಉಳ್ಳೇರು ದುಮ್ಮದ ಮಲ್ಲಾಕಲು ಉಳ್ಳೇರು ಇತ್ತದ ಮಲ್ಲಾಕಲು ಉಳ್ಳೇರು ಪಾಪದಾಕಲು ಉಳ್ಳೇರು ಮಾತೆರ್ಲು ಉಳ್ಳೇರು ಆ ಭೇದ ಭಾವ ಉಪ್ಪೇರೆ ಬಲ್ಲಿ ದುಮ್ಮದ ಕಾಲೋಡಿ ಇತ್ತಲು ಮಲ್ಲಾಕಲು ಪಾಪದಾಕಲು ಎಲ್ಲಿ ಹಾಕಲು ಮೆತ್ತಾಕಲು ತಿರ್ತಾಕಲು ಇತ್ತ ಉಜ್ಜಿ ಅವು ಉಪ್ಪೇರೆಲ್ಲ ಬಲ್ಲಿ ನಮ್ಮ ಒಂಜಿ ಆವಡು ಪೂರ ಬಂಟ ಸಂಘ ಬಂಟ್ರೆ ಮಾತ ಬಂಟ ಸಮಾಜ ಎಡ್ಡೆ ಆವಡು ಒಂಜಿ ಆವಡು ಐಕೊಂಜಿ ಕೈ ಚಪ್ಪಾಳೆ ಬಂಟ್ರ ಸಮಾಜ ಬಂಟ್ ಸಮಾಜ ಈಸ್ ಗ್ರೇಟ್ ಬಂಟ್ ಸಮಾಜ ಉಂಡದೆ ಇಡೀ ನಾನು ಬನ್ಪೆ ಇಡೀ ದೇಶದೊಲೈ ಇಂಚಿನ ಒಂಜಿ ಎಲ್ಲಿ ಒಂಜಿ ಸಮಾಜ ಬಂಟ ಸಮಾಜ ಈತೊಂಜಿ ಬಲಿಷ್ಠವಾಯಿನ ಸಮಾಜ ಈತೊಂಜಿ ಡೇರಿಂಗ್ದ ಲೀಡರ್ಶಿಪ್ದ ಸಮಾಜ ಒಳ್ಳಜ್ಜಿ ಅನ್ಬೇಡ ಸರ್ದಾರ್ಜಿ ನಕಲು ಉಳ್ಳೇರಂತೆ ಪಂಜಾಬಡು ಸರ್ದಾರ್ಜಿ ನಕಲು ಇಂಚೊಲ್ಲೇರ ಹರಿಯಾಣಡು ಅಂತ ಎಲ್ಲರು ಝಾಟ್ ನಕಲಿ ಅಂಚನೆ ನಮ್ಮ ಈ ದಕ್ಷಿಣ ಭಾರತೋಡು ಬಂಟ ಸಮಾಜದ ಆತೊಂಜಿ ಸ್ಟ್ರಾಂಗ್ ಲೀಡರ್ಶಿಪ್ಗೆ ತೊನ್ನ ಇಂಟೆಲಿಜೆನ್ಸ್ ಮಂಡಲ ಉಂಡು ನಮಕು ಲೀಡರ್ಶಿಪ್ಲು ಉಂಡು ಡೇರಿಂಗ್ಲು ಉಂಡು
ಹಾಂ ಮಸ್ತ್ ಕಾರ್ಬಾರ್ ಮಲ್ಪದವ ಮಲ್ತದೆ ಈ ಲೆವೆಲ್ಗೆ ಬೈದದಮ್ಮ ನಮ್ಮ ಇಜ್ಜ ನಾವು ಫೀಲ್ಡ್ ಮಾತಾಡ್ಲಲ್ಲ ನಮ್ಮ ಫಿಲ್ಮ್ ಲೈನ್ ಆಡು ಪೊಲಿಟಿಕ್ಸ್ ಆಡು ಬಿಸ್ನೆಸ್ ಆಡು ತುಂಬ ಪೋದು ಖಾಲಿ ಹೋಟೆಲ್ ಶುರು ಮಲ್ತನಾಕಲ್ ನಮ್ಮ ಹಾಂ ಗ್ಲಾಸ್ ಕ್ಲೀನ್ ಮಲ್ತದೆ ಶುರು ಮಲ್ತನಾಕಲಿ ಗ್ಲಾಸ್ ಕ್ಲೀನ್ ಮಲ್ತ ಅವಳು ಉಂತಾ ಇಜ್ಜನವ ಸೀದಾ ಹೋಟೆಲ್ನೇ ತೊಂಡ 5 5 ಸ್ಟಾರ್ ಹೋಟೆಲ್ ಮಲ್ತೊಂದಿಲ್ಲ ಬಂಟ ಸಮಾಜ ಹಾಂ ಅವು ನಮ್ಮ ಕೆಪಾಸಿಟಿ ಅವು ನಮ್ಮ ಕ್ಯಾಲಿಬರ್ ಫಿಲ್ಮ್ದಾಗಲು ಉಳ್ಳೇರು ಇಂದ ವರಿ ಫಿಲ್ಮ್ ಉಳ್ಳೇರು ನನ್ನ ಫ್ಯೂಚರ್ ಇಂದ ರಿಷಬ್ ಶೆಟ್ಟಿ ಹಾಂ ಭರತ್ ಶೆಟ್ಟಿ ಹಾಂ ಪಿಲಿ ಮಲ್ಪನಾರು ಅನ್ನ ಪಿಲಿತೆ ನನ್ನ ಕೊರೆ ಪೇರೆ ಉಂಡುತ್ತೆ ಹಾಂ ಭರತ್ ಭಂಡಾರಿ ಆಲ್ ದ ಬೆಸ್ಟ್ ಯು ಫಿಲ್ಮ್ದಾಗಲು ತುಲೆ ರಿಷಬ್ ಶೆಟ್ಟಿ ಎಂಚಿನ ನಮಗೊಂದು ಹೆಮ್ಮೆದ ವಿಷಯ ಅವು ರಿಷಬ್ ಶೆಟ್ಟಿ ಆ ಪಂಜುರ್ಲಿನ ತುಂಬುದು ಇದು ಆ ಪಂಜುರ್ಲಿನ ಕೃಪೆ ಅವು ರಿಷಬ್ ಶೆಟ್ಟಿನ ಪರಿಶ್ರಮ ಆ ಪಂಜುರ್ಲಿನ ಕೃಪೆ ಪಂಜುರ್ಲಿನ ಲಾಸ್ಟ್ಗೆ ಜುಮ್ ಎಲ್ಲ ಬೈತಾರೆ ಗುಳಿಗೆ ಎಲ್ಲ ಬೈತಾರೆ ಪಂಜುರ್ಲಿನ ಗುಳಿಗೆ ಎಲ್ಲ 2 ಜನ ಇರ್ತದೆ ಆ ಫಿಲ್ಮ್ ಹೋಲ್ತು ಓಡೆ ಕೊನೆಯರು ಮಾರ ಓಡೆ ಕೊನೆಯರು 300 ಕೋಟಿ ಮಿತ್ತು ಇನ್ಕಮ್ 4 ಕೋಟಿ 14 ಕೋಟಿ ಇದೆ ಎಂದು ಪಾಡ್ದು 4 ಕೋಟಿ ಆತನು ಒಂದು ಹೀರೆಗಳ ಇನ್ಸ್ಪಿರೇಷನ್ ಪಿಲಿತಾರೆ ಆರು ಎಂಕ ಒಂದು ಆಫರ್ ಕೊಡ್ತಿತ್ತೇವೆ ಎಂಕ ಯಾನು ಸಾರಿ ಯಾನು ಕಡೆ ಪಂಡೆ ಮಾತೆಗ್ಲ ಅಂತಾರೆ ಗೊರೆ ರಾಪಜ್ ಎಂಕ ಯಾರೇನು ಯಾನು ನಿರಾಶೆ ಮಲ್ತದೆ ಸಾರಿ ಹಾಂ ಬೊಕ್ಕ ಎಲ್ಲ ಪಿಲಿ 300 ಕೋಟಿದ ಟರ್ನ್ ಓವರ್ ಹಣ ಇಂಕ ಬೊಕ್ಕ ಬೇಜಾರವ ಎಂಕೆ ಹಾಂ ಅಂದೆ ಓ ಪಿಲಿಕ್ ಐಕ ಪದ್ಯ ಬಣ್ಣಾರಲ್ಲ ಎಂಕನ್ನ ಅಂದೆ ಸತೀಶ್ ಅದೇ ಆಂಡ ಪಿಕ್ಚರ್ ಪೂರ ಆಂಡ ಆವಡೆ ಐಕಲ ಎನ್ನ ಶುಭಾಶಯ ಬಂಟ್ರ ನಾಕಲ್ನ ಪಿಕ್ಚರ್ ಎಡ್ಡ ಆವಡು ಹಿಟ್ ಆವಡು ಪಿರಿತ್ತಲೆಕ್ಕ ಕೊರೆಪಡು ಅಂಚ ಸೊ ಬಂಟ್ ಸಮಾಜನ ಮಾತ ಎಡ್ಡೆಡ್ಡೆ ಕ್ಷೇತ್ರೋಡು ಎಡ್ಡೆಡ್ಡೆ ನೆಟ್ಟು ಫಿಲ್ಮ್ ಲೈನ್ ಮಲ್ಲ ಮಲ್ಲ ನೆಟ್ಟುಳ್ಳೇರು ಐಕ ಕಾರಣ ಹೆಂಚಿನ ಬಂಡ ನಮ್ಮಲ್ಲ ಇದು ನೆತ್ತೆರದ ಬ್ಲಡ್ ಅವು ಜೀನ್ಸ್ ಬಣ್ಸ್ದ ಜೀನ್ಸ್ ಅವು ಐನು ನಾವು ಮಿತ್ತದ ತೋಚ್ಪೋಡು ಉದಾರ ತನೊಟ್ಲ ನಾವು ಮಲ್ಪಡು ದುಡ್ಡು ಕೊರ್ಪಣೆಕ್ಲ ಮಲ್ಪಡು ಕೊರ್ಪಣೆ ಉಂತಾಯಲ್ಲಿ ಕೊರಂದನ ಎಡಗೆ ತನೋಡು ಕೊರ್ಪಣೆಯಾಗಿ ಬ್ರೇಕ್ ಮಾಡೋಡ್ಚಿ ಕೊರಂದನಕಲೇನು ಗೆಪ್ಪಾನು ಬೊಕ್ಕ ಮೇರಿನ ಕೆಪಾಸಿಟಿ ಇಂಚಿನ ಗೊತ್ತಾನೆ ಹರೀಶ್ ಅಣ್ಣನಾಗೆ ಆರು ಏರು ದುಡ್ಡು ಕೊರ್ಪು ಚೀರಿ ಅಕಲ್ರ ವಸೂಲು ಮಾಡ್ತಾರೆ ಅವ್ರು 1 ಲಕ್ಷ ಕೊರಂದನಕಲ್ಡ 25 ಲಕ್ಷ ವಸೂಲು ಮಾಡ್ತಾರೆ 1 ಲಕ್ಷ ಕೊರಂದನ 1-2 ಲಕ್ಷ ಕೊರಂದನ ನರಮಾಯಡ 25 ಲಕ್ಷ ವಸೂಲು ಮಾಡ್ತಾನೆ ಮಹಾ ಎಂಜಿನ ಬೇರೆ ಇದೇ ಕೊಂಚ ಟೈಟಲ್ ಕೊರೋಣ ಮಾರ ಇದೆ ಮಹಾ ನೇತಾರ ಮೇಧಾವಿ ಎಂಜ ಸಾಧಕೆ ಮಹಾ ಸಾಧಕೆ ಅರೆಗೆ ನನ್ನ ಫ್ಯೂಚರ್ ಏನು ಮಲ್ಪೆ ಈ ಬಂಟ ಸಮಾಜದ ಈ ಲೀಡರ್ಶಿಪ್ಗೆ ತೊಂದಾರ ಮಲ್ಪನಂಜಿ ಕೆಲಸ ಎಂಕೇನುಂಡು ಈ ಜಾಗಿಡಾರ ಎಂಚಿನೊಂಜಿ ಮಲ್ಪೇರಂದು ಎಂಕೆ ಅಂದಾಜ ಒಂದು ಜಿತ್ತೆ ಭಾರಿ ಮಲ್ಲಂಜಿ ಕೆಲಸ ಮಲ್ಪೇರು ಮೂಡಲ್ಲಿ ಆರೊಂಜಿ ಗರ್ಪುನ ಒಕ್ಕುನ ಕೆಲಸ ತೊಂದರೆ ಭಯಂಕರ ಮಲ್ಪೇರ ಅದು ಜನ ಸಾರು ಒಮ್ಮೆ ಬಂಡೆನೆ ಕಡೆ ಯಾರೋ ಬಂಟ ಸಮಾಜದ ನಮ್ಮೊಂಜಿ ಹೆಮ್ಮೆದ ಪುತ್ರಿ ಯಾರು ಬಂಟ ಸಮಾಜದ ಪುತ್ರಿ ಅಡೆ ಅಂಚ ಹರೀಶಣ್ಣ ನೀನು ಮಸ್ತಾಂಡ್ ನನ್ನ ವಾತಿರು ಜನ ನಿಂಜ ನನ್ನ 4 ತಾರೀಕುಗಳು ಅಂತ ದೀವಡೆ ಬಾಕಿದೇನು ಸೊ ಎನ್ನ ಐಕಲ ಹರೀಶಣ್ಣಗೆ ನಮ್ಮ ಜಾಗತಿಕ ಬಂಡ್ ಸಂಘ ಹೋಗು ಬೊಕ್ಕ ಹರೀಶಣ್ಣನ ಟೀಮ್ ಎಡ್ಡು ಸ್ಟ್ರಾಂಗ್ ಉಂಡು ಆರು ಬಲಗೈ ಬಂಟೆ ಮೇರೆ ಇಂದೆ ಕರ್ನೀರ ವಿಶ್ವನಾಥನ್ನೇ ಆರು ಬಿಹೈಂಡ್ ದ ಸೀನ್ ಉಳ್ಳೇರು ಆರೆಲ್ಲ ಕಮ್ಮಿ ಜೇರ ಆರ್ಲದಲ್ಲ ಅಂಚನೆ ಮೋಹನ್ದಾಸ್ ಅಣ್ಣೆ ಉಳ್ಳೇರು ಪ್ರವೀಣ್ ಅಣ್ಣೆ ಉಳ್ಳೇರು ಪ್ರವೀಣ್ ಅಣ್ಣನ ಪಾತಿರ ಕೊಡ್ನಾರು ಆರ್ಲ ಬತ್ತಾರೆ ಸ್ಪೀಚ್ ಬರ್ತಾರೆ ಬರೀ ಈರು ಬರ್ಪಾರ ಹಾಂ ಅರೆ ಕೊರ ಆರು ಕೊರಂಡಾರು ಮೈಕ್ ಬಿಡ್ಪಿಚಾರಿ ಅಂಚಾದ ಹಾಂ ಆರು ಭಾರಿ ಶೋಕ್ ಬರ್ತಾರೆ ಜಯಕರ್ ಅಣ್ಣೆ ಉಳ್ಳೇರು ಹಾಂ ಶಶಿಧರ್ ಅಣ್ಣೆ ಉಳ್ಳೇರು ಮಾತ ಮಲ್ಲ ಮಲ್ಲ ಬಂಟ ಲೀಡರ್ಸ್ ಉಳ್ಳೇರು ಹಾಂ ನಿಕ್ಲೆ ಮಾತ ಎನ್ನ ಬಂಟ ಬಂಟ್ಸ ಲೀಡರ್ಶಿಪ್ಗೆ ತನ್ನಕ್ಕೆ ಧನ್ಯವಾದಲ ನಿಕ್ಲೆಗೆ ನನಾತ್ ಮಾತ ಬಂಟ್ ಸಮಾಜದಾಕ್ಲೆ ಹಾಕ್ಲಿಗೆ ಈ ಜಾಗತಿಕ ಬಂಟ್ ಸಂಘ ಸಪೋರ್ಟ್ ಮಲ್ಕೊಡು ಬೊಂಬೈದಾಕ್ಲೆಲ್ಲ ಪತ್ತೊಂಡ್ಲೆ ಹರೀಶಣ್ಣ ಪನೋಡು ನಿಜ್ಜಿ ಏರೆಡ್ಲ ವಸೂಲು ಮಲ್ಪಾರೆ ನಾವು ಎಂಕ್ಲೆಗೆ ಧೈರ್ಯ ಉಂಡು ಏರೆಡ್ಲ ಮಲ್ಪಾರೆ ಅಂಚಾದ ಪುನಃ ಇರನ ಈ ಕಾರ್ಯವು ಈ ಜಾಗೆ ಮಾತ್ರ ಐನೊಂಜಿ ಕೆಲಸ ಆವಾಡು ಈ ಜಾಗೇಡು ಮಲ್ಲ ಮಲ್ಲ ಬೀಳ್ನೆಂದು ಆವಾಡು ಕಾಂಪ್ಲೆಕ್ಸ್ ಆವಾಡು ಎನ್ನ ಪುದರ್ ದೀನಕ್ಕೆ ಕುಳೂರು ಕನ್ಯಾನ ಸದಾಶಿವ ಎನ್ನ ಕೂಳೂರು ಹತ್ತವು ಕುಳೂರು ಮಂಜಾವು ಬೊಕ್ಕ ಅವು ಕೂಳು ಬಾಡೋಡ ಬೊಡ್ಚಾಂದ ಏನೊಂಜಿ ಚರ್ಚೆಡುಳ್ಳೆ ಏನು ಎಲ್ಲಿ ಅವನು ಪಡ ಒಂಚೂರು ಕನ್ಯಾನ ಸದಾಶಿವ ಶೆಟ್ಟಿಯ ಐ ಡೋಂಟ್ ನೋ ಸ್ಟಿಲ್ ಥಿಂಕಿಂಗ್ ಮುಟ್ಟೋಡು ಬಂದರೆ ಆಪಣು ಒಂದು ಉದ್ದ ಆಪಣು ಹಾಂ ಸುಂದರಾಮ್ ಶೆಟ್ಟಿ ಯಾಕಂದ್ರೆ ಸುಂದರಾಮ್ ಶೆಟ್ಟಿ ಮುಂದೆ ಬರೀಟಲ್ಲಿ ಅರೇನು ಯಾಪಳ ಏನು ಬುಗಾರುವೆ ಸುಂದರಾಮ್ ಶೆಟ್ಟಿ ನೀನು ಯಾಪಳ ಬುಗಾರುವೆ ಆಂದೆಟ್ಲ ಆರು ಮಲ್ತನ ಕೆಲಸ ಉಂಡತೆ ಅವು ಬಂಟ ಸಮಾಜಗೂ ವಂಚನ ಕೆಲಸ ಇರಲ್ಲ ಮಲ್ತುಪೇರು
ಸುಂದರಾಮ್ ಶೆಟ್ಟಿ ಎಂಕ್ಲು ಎಲ್ಲೊಪ್ಪನಾಗ ಜಾಬ್ ಕೆಲಸ ಕಲ್ತದ ಆಂಡ್ SLC ಆಂಡ್ PUC ಆಂಡ್ ಡಿಗ್ರಿ ಆಂಡ್ ಟಿಗೆ ಸೀದಾ ಬೈಪುಣಿಗೆ ಎರನಾಳ್ನ ಮುಂಡಾಸ್ದಾಕ್ಲೇನು ಪತ್ತೊಂದು ಸುಂದರಾಮ್ ಶೆಟ್ಟಿ ನಾನು ಆರೇನು ಬತ್ತಲೆ ಗುತ್ತು ಗುಳಿ ಗುತ್ತಾಕ್ಲೇನು ಪತ್ತೊಂದು ಸುಂದರಾಮ್ ಶೆಟ್ಟಿ ಆರು ಹಾಂ ಕೆಲಸ ಹೊಡ ಹಾಂ ಪೋ ನಾಗಾಲ್ಯಾಂಡಿಗೆ ಪೋ ಇಡೇ ಓಪನ್ ಅಸ್ಸಾಮ್ಗೆ ಹೋದ ಓಡಾಡಿ ಕಡಪುಂಡು ವಾರ 4 ಬ್ರಾಂಚ್ ಓಪನ್ ಐಟ್ ಪೂರ ಬಂಟ್ರನಾಕ್ಲೇನು ಪಾಡಂತಾರೆ ಅಣ್ಣ ಈರು ಆರ್ನ ಅಂದತ್ತಾರೆ ಪರಿವಾರದಾರು ಅಂಚ ಇರೆಗ್ಲ ಆರ್ನ ಯಾಪಲ ನೆನಪ ಆರ್ನ ಮೂಳು ಎಂಕಲ್ನ ಬರೀಟೆ ಉಂಡು ಆರ್ನ ಮೂಳೆ ಒಂಚೂರು ದುಂಬು ಸುಂದರಾಮ್ ಶೆಟ್ಟರ್ನ ಕಾಂಪ್ಲೆಕ್ಸ್ ಉಂಡು ಆರ್ನ ಕಾಂಪ್ಲೆಕ್ಸ್ದ ಬರೀಟೆ ಎನ್ನ ಬದರದೆಲ್ಲ ಕಾಂಪ್ಲೆಕ್ಸ್ ಆಯ್ನ ಏತೊಂಜಿ ಸಂತೋಷ ಇಂಕ ಭಯಂಕರ ಸಂತೋಷ ಹಾಂ ಆರ್ನ ಆತಲು ಅವು ಎದ್ದು ಮಲ್ಲ ಹಾಕೊಂಡು ನೆಟ್ಟು ಇರ ಅವು ಇರದಲ್ಲ ಕೊಡಿ ಹೊಡ್ಚಿ ಬಂಟ್ರೆ ಆತದಲ್ಲ ವೀಕತ್ತು ಎತ್ತು ಜನ ಒಳ್ಳೆಯರು ಬೊಕ್ಕ ಹಾಂ ಮಾತಾಡಲ್ಲ ನಿಂಗೆ ಏರಿಯಾರು ಒಂಜಿ ಬಿಲ್ಡಿಂಗ್ ಮಲ್ತನಾಗಲ್ಲ ಫೋಟೋ ಕೊಡಲಿ ಅಂಚಾದ ಪುಣ್ಣಾಗ ಈ ಕೆಲಸ ಭಾರಿ ಎಡ್ಡೆಡ್ ಆಡು ಬೊಕ್ಕ ಮಾತ ಬಂಡ್ ಸಮಾಜದ ಮಾತ ಅಧ್ಯಕ್ಷರನ್ನಾಗಲು ಬೈದಾರೆ ಅಕ್ಲಕ್ಲ ಏರಿಯಾಡು ಮಾತಾಡ್ಲತ್ತ ಜಾಗ ತೊಂದಿಟ್ಟು ಮಾತಿರಲ್ಲ ಎನ್ನ ಅಡ್ಯಾರಪ್ಪ ಹೆಂಗೆ ಜಾಗ ಇತ್ತವ್ರಲ್ಲ ಇನ್ನು ಹಾಂ ಜಾಗ ಎತ್ತುವರಡು ಕೂಡ ಇತ್ತ ಬಂಡ್ ಭವನ ಕಟ್ಟೋಡೊಂದು ಭವನ ಕಟ್ಟಿನಿಟ್ಟಿರ್ಲೇರು ಮಸ್ತ್ ಜನ ಹೆಂಕಲ್ಲ ಮೆರಲಲ್ಲ ಜಗದೀಶನ್ನೇ ನನ್ನ ಮೇಗಿ ಒಂಜಿ ಜಾಗ ಎತ್ತು ಕೊಡ್ತೆ ಮೀನು ಜಾಗ ಇತ್ತ ಇಟ್ಟು ಭವನ ಕಟ್ಟೋಡಿಗೆ ಅವಳು ಏನೋ ಕಟ್ಟೋಡಿಗೆ ಹೆಂಗೆ ಎತ್ತು ಮತ್ತೆ ಕೆಲಸ ಬರ್ಪಾನು ಮರ ನನಗೆ ಆಯ್ತು ಒಕ್ಕೆರ ಶುರು ಮಾಡ್ತೀರ ಆಡ್ಲ ಮೀಂಜಾಡ್ಲ ಗುರಿ ಒಕ್ಕೆರ ಶುರು ಮಾಡ್ತಾರೆ ಮುಂಚೆನೆ ಈ ನಿಂಜಾರ ಶುರು ಮಾಡ್ತಾರೆ ಆರು ಗುರಿ ಒಕ್ಕೆರ ಶುರು ಮಾಡ್ತಾರೆ ಅಂಚೆ ಮತ್ತೆ ಕೆಲಸ ಅವನುಂಡು ಬಂಟ ಸಮಾಜ ಎಡ್ಡೆಡ್ಡೆ ಕೆಲಸಗಳು ಅವನುಂಡು ಮಾತ ಬಂಟ ಸಮಾಜವನ್ನು ಗಟ್ಟಿ ಮಲ್ಪನಂಚಿನ ಕೆಲಸ ಮಲ್ಪುಗ ಈ ಕ್ಷೇತ್ರ ನನಾತ ಎಡ್ಡಾಡು ನೆಕ್ ಎನ್ನ ಶುಭಾಶಯ ಕೊರೊಂದು ನಾನು 4 ತಾರೀಕಿಲ್ಲ ಅಂತ ಪಾತ್ರೆ ಬರೀತದೆ ನಾನು ಇಡೆಗೆ ಧನ್ಯವಾದ ಮಾತಾಡಿಲ್ಲ ಹೆಂಗನ್ನ ಪುದರ್ ಬಾಂಡೆಗೆ ಮಸ್ತ್ ಧನ್ಯವಾದ ಸದಾಶಿವನ ಕೃಪೆ ಒಂಜಿ ವ್ಯಕ್ತಿನ ಬೊಕ್ಕೊಂಜಿ ಅಸದೃಶ್ಯವ ತೋಜನಂಚಿನ ಶಕ್ತಿನ ರಡ್ಡು ಸದಾಶಿವನ ಕೃಪೆ ಸದಾ ಉಪ್ಪಡೆಂದು ಹಾರೈಕೆ ಮಲ್ತೊಂದು ಒಂದು ಹೊಸ ಶಿರೋರಾಮೆ ಕೊರಿಯರು ಮಾತೃ ಸಂಘ ಅವಲಿತ್ತಂಡ ಪಿತೃ ಸಂಘ ಮೂಲ ಒಂದುಂಡು ಅಂಚಿನ ಒಂಜಿ ಎಡ್ಡೆ ಬೇಲೆ ಆವಾಡು ಒಂಜಿ ಪಿತೃಸ್ಥಾನ ಉತ್ತದು ಇಡೀ ಸಮಾಜನು ರಕ್ಷಣೆ ಮಲ್ಪನಂಚಿನ ಕಜ್ಜ ಜಾಗತಿಕ ಭಟ್ ಸಂಘ ಒಕ್ಕೂಟಡೆ ಆವರಣ ಹಾರೈಕೆ ಮಲ್ತೊಂದು ನಮ್ಮ ಎದುರ್ದ ಕಜ್ಜ ಉಪೋಪ ಜ್ಞಾನಶಕ್ತಿ ಶ್ರೀ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾಪೋಷಿತ ಯಕ್ಷಗಾನ ಮೇಳ ನಾಗಬ್ರಜ ಕ್ಷೇತ್ರ ಪವಂಜಿ ನೆತ್ತ ಯಕ್ಷಗಾನವರುಡು ಐತ ಆಮಂತ್ರಣ ಪತ್ರಿಕೆ ಲೋಕಾರ್ಪಣೆ ಆನಿ ವಿಶೇಷವಾದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರೇನು ಈ ವೇದಿಕೆಯಲ್ಲಿ ಗೌರವ ಮಲ್ಪುಂಡು ಒಟ್ಟುಡೆ ಸಮಾಜ ಕಲ್ಯಾಣಗೂ ದಾದ ಚೆಕ್ ವಿತರಣೆ ಆಗ್ಬಿಟ್ಟು ತಿಂಗೊಲ್ದ ಐಲ್ನ ಮೂಲ ಮಲ್ಪರೆ ಉಂಡು ಈ ಕಜ್ಜುಗು ಭಾರಿ ಮಲ್ಲ ಸಂಖ್ಯೆ ನಿಕುಲು ಮಾತು ಪಡ್ಕೊಂಡು ನೇರ ಆಮಂತ್ರಣ ಕೊರೊಂದು ಆ ಆಮಂತ್ರಣ ಪತ್ರಿಕೆನೆ ಲೋಕಾರ್ಪಣೆ ಮಲ್ಪೋರಮ್ಮ ವಿಶೇಷವಾದ ಯಕ್ಷಗಾನ ಸೇವೆ ಅಂಜನೆ ಸಮಾಜ ಕಲ್ಯಾಣ ಒಟ್ಟುಡೆ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಿಗೆ ಗೌರವ ದೇವಿ ಮಹಾತ್ಮೆ ಯಕ್ಷಗಾನವರಂಡು ಶ್ರೀದೇವಿಗೆ ಬಂಗಾರದ ಸುವರ್ಣ ಕಿರೀಟ ರೂಪಿಸಿದ ಸದಾಶಿವ ಕ್ಷೇತ್ರನ ಅವಜ್ ಮಲ್ಲ ದಾನ ಶ್ರೀದೇವಿಗೆ ಬಂಗಾರದ ಕಿರೀಟ ದೀದ್ ಈ ಕ್ಷೇತ್ರೋಡು ಈ ಜಾಗಡೆ ಬಾರಿ ಪುರುದ ಶ್ರೀದೇವಿ ಮಹಾತ್ಮೆ ಯಕ್ಷಗಾನ ಬಯಲಾಟ ನಡಪರೆಂಡು ಮಾತರಿಗೆ ಮೋಕೆದ ಸ್ವಾಗತ ಬೊಕ್ಕ ಆಯ್ತಾ ಪತ್ರಿಕೆ ನಮ್ಮ ಒಂದು ಶುಭ ಹಾರೈಕೆಗೆ ಒಂದು ಚಪ್ಪಾಳೆ ಬೋಡ್ನಂಕು ಕಾರ್ಯಕ್ರಮ ಯಶಸ್ಸಾವಡೆ ನಮ್ಮ ಮಾತ ಹಾರೈಕೆ ಪತ್ತಪ್ಪ ಜೋಕಲ್ಲ ಉಪ್ಪಡೆ ಪಂಟನ ಹಾರೈಕೆ ದೊಟ್ಟುಗು ದುಂಪೊಯ್ ಬಂದರೆ ಪ್ರಸಾದನು ಉಪತ್ತೊಂದು ಅಲ್ತ ಆಡಳಿತ ಮುಕ್ತೇಸರು ಬೊಕ್ಕ ನಮ್ಮ ಹಿರಿಯರ ಇಂಜಿನ ಮನೋಹರ್ ಶೆಟ್ಟರು ನಮ್ಮ ಒಟ್ಟುಗುಲ್ಲೇರಿ ನಾನು ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ಪೆ ಪ್ರಸಾದನು ಬೊಕ್ಕ ದಾದ ಗಂಧ ಶುಭಾಶಯ ಸದಾಶಿವನಿಗೆ ಶ್ರೀದೇವಿನ ಪ್ರಸಾದ ಮಲ್ಲಿಗೆದ ಹಾರ ಪಾಡದೆ ಪ್ರಸಾದ ಕೊರೆದು ಆನ ವೈಯಕ್ತಿಕ ಆಶೀರ್ವಾದ ಒಟ್ಟಿಗೆ ಶ್ರೀದೇವಿನ ಹಾರೈಕೆಲ ಈ ಮೂಲಕ ಅಧ್ಯಕ್ಷರಿಗೆ ಈ ಕಡೆ ಹರೀಶ್ ಶೆಟ್ಟರಿಗೆ ದಾದ ಸಂಕೀರ್ಣದ ಮೇಲೆ ಉಂಡು ಅವು ಪೊರ್ಲೂಡು ನಡಪಡು ಪಂಡದೆ ದೇವಿನ ಪರವಾದ ಹಾರೈಕೆ ಮಲ್ದೆ ಪಾತ್ರೆದಂಚಿಪೋಯಿ ನಾನು ಪಟ್ಲ ಸತೀಶ್ ಶೆಟ್ಟಡ ವಿನಂತಿ ಮಲ್ಪ ರೆಡ್ಡೆ ಪ್ರೀತಿದ ಬನ್ನಿ ರೆಡ್ಡೆ ಪಾತ್ರ ಪಟ್ಲ ಸತೀಶ್ ಶೆಟ್ಟಿ ಪಾತ್ರ ಇಂಚಿನ ಈ ಪರಿಸರಡು ಒಂಜಿ ನಮ್ಮ ಜಾಗತಿಕ ಬಂಡ್ ಸಂಘದ ಒಂಜಿ ಬಾರಿ ಮಲ್ಲ ಕಟ್ಟಡ ಆವೊಂದುಂಡದ ಪನ್ಪಣವೇ ನಂಗೆ ಬಾರಿ ಮಲ್ಲ ಒಂಜಿ ಹೆಮ್ಮೆದ ವಿಷಯ ಪ್ರತಿ ಒಂಜಿ ಬಂಟೆಗಳ ಹೆಮ್ಮೆದ ವಿಷಯ ಇದು ಕೇವಲ ಬಂಡ್ ಸಂಘಕ್ಕೆ ಮಾತ್ರ ಸೀಮಿತ ಅತ್ತೊಂದು ಹರೀಶಣ್ಣನ ಆಸೆ ಮಾತಾ ಸಮಾಜಗಳು ಒಂಜಿ ಎಡ್ಡೆ ವೇಳೆಗೆ ಒಂಜಿ ಅನುಕೂಲ ಆವಡು ಮನ್ಪುನ ದೃಷ್ಟಿಕೋನಡು ಮಂತೊಂದುಲ್ಲೇರಿ ಐಕೆ ಎಂಕ್ಲಿಗೆ ದೇವರ ಲೆಕ್ಕ ತಿಕ್ಕೊಂದನಾರು ಎಂಕೆಲ್ಲ ಪಾಲ್ದ ದೇವರ ನಂಚಿನ ಕನ್ಯಾನ ಸದಾಶಿವ ಶೆಟ್ರಿ ಅರೆಂಡು ವಾರಿ ತಡಿ ಪಂಡಲೆ ಕಡಿಮೆನಿ
ತಗೊಂಡ ಇಂಕ್ಲು ದಾದ ಮಲ್ಪಣಿಂದ ಇಂಕ್ಲು ಬಾನ ತೂಪುನ ಚಿತ್ರ ಪೊರ್ತುಡು ಆ ಕಟೀಲ್ ದಪ್ಪನ ವರರು ಪೂಡಿ ಇಂಕ್ಲಿಗೆ ತಿಕ್ಕನಾರು ಕನ್ಯಾನ ಸದಾಶಿವ ಶೆಟ್ರಿ ಅಂಚಿನ ಆರ್ನ ಆ ಪುಣ್ಯಾತ್ಮರನ ಆಶೀರ್ವಾದ ಎಂಗ್ಲನ ಪುಗಿಲ್ಡಿ ತರತಮಿ ತಿಪ್ಪುನಾದ ದಿನ ಎಂಗ್ಲಿಗೆ ವಾರೀತಿದ ಪೋಡಿಗೆಲ್ಲ ವಾಬೇಲೆಲ್ಲ ಮಲ್ಪೆರಿ ಇಜ್ಜಿನಿ ಅನ್ನೊಂದುಲ್ಲೆ ಬಂಟರ ಸಂಘದ ಇಡೀ ಜೀವಮಾನನೇ ನಮ್ಮ ಸಮಾಜಕ್ಕೆ ಬಡದ ಮುಡಿಪಾದದಿ ನಂಚಿತನ ಐಕಳ ಹರೀಶಣ್ಣೆ ಯಾರನ ಬಗ್ಗೆ ವಾರೀತಿಡೆ ಪಂಡಲ ಕಡಿಮೆನೆ ತಗೊಂಡ ಇಡೀ ಸಮಾಜಕ್ಕೋಸ್ಕರ ಮಲ್ತೊಂದುಲ್ಲೇರಿ ಈತೆ ಲಕ್ಷಲ ಕುರುಳಿ ಕೋಟಿಲ ಕುರುಳಿ ಇಡೀ ಸಮಾಜಕ್ಕೂ ತನ್ನ ಸಮಯನೂ ಕೂರದ್ನುಲ್ಲೇರತ್ತ ನಿರ್ದುಮಲ್ಲ ಕೋಟಿ ದಾದ ಬೋಡಬಲ್ನೆ ಆ ಬೇಲೆ ಮನ್ಪನಕ್ಕೆ ನನಗೆ ಭಾರಿ ಅಗತ್ಯ ಅಂಚಿನ ಹರೀಶಣ್ಣೆ ಬಹಳ ಪ್ರಾಮಾಣಿಕವಾದ ಇಡೀ ಟೀಮ್ನ ಕಟ್ಟೊಂದು ಮಲ್ತೊಂದುಲ್ಲೇರಿ ನಮ್ಮ ವಾರೀತಿದ ಅವರಿಗೆ ಶುಭಾಶಯ ಅತ್ತಣ ದೇವರಡ ಬೇಡಲ್ಲ ಕಡಿಮೆನೆ ಎನ್ನೊಂದುಲ್ಲೆ ಯಾನು ಈತೆ ಬೇಡುವೆ ಆರೆಗ್ಲ ಅವ್ರನ್ನ ಕುಟುಂಬಗಳ ಆ ಕಟೀಲ್ ದಪ್ಪೆಲ್ಲ ಸುಬ್ರಹ್ಮಣ್ಯ ಸ್ವಾಮಿಲ ಎಡ್ಡೆ ಮಲ್ಪಡೆ ಈ ಸಮಾಜದ ಋಣ ಇರ್ನಮಿತಿ ಏಪಲ ಉಂಡುಂದು ಯಾನು ಈ ಮೂಲಕ ಪನಿಯರ ಇಚ್ಛೆ ಪಡೆಯುವುದಿಲ್ಲ ಹರೀಶಣ್ಣ ಬೊಕ ಇಡೀ ಟೀಮ್ ನಾಗೇಶನ್ನ ಈ ಜಾಗೆ ಕೊಡ್ತಿನದಕ್ಕೆ ಎಂದು ಮಸ್ತ್ ಸಂತೋಷ ಅಂಡ್ ದಯಪಂಡ ಐನ 5 ವರ್ಷಕ್ಕೆ ತುಂಬ ನಮ್ಮ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಯಾರು ಅರ್ಲ ಒಂದು ಜಗತ್ತಿಗೆ ಬಂಟರ ಸಂಘದಲ್ಲ ಯಕ್ಷದ್ರ ಬಗಲ ಏತೊಂದು ಅವಿನಾಭಾವ ಸಂಬಂಧ ಪಂಡ ಸದಾಶಿವ ಅವಳ ಶಿವನ ಅಂಶೋಡಿ ಉಂಡು ಹರಿ ಈಶ ಹರೀಶ ನಾಗೇಶ ಅವಳ ಇಡನೆ ಬೈದನ್ರಿ ಸತೀಶ ಅಂಚದ ಆ ಸಂಬಂಧ ಅವು ಎಂಕ್ಲಿ ವ್ಯಕ್ತಿಲು ಐಕೆ ಕಾರಣ ಅತ್ತು ಆ ದೇವಿ ಶಕ್ತಿ ಕಾರಣ ಅಂದು ಎಂಕ್ಲಿ ಈ ಮೂಲಕ ಅಂದು ಕನ್ಯಾನ ಸದಾಶಿವ ಮಾಮನ ಪಾತ್ರ ಎಂಕ್ಲಿನ ಈ ಶಕ್ತಿ ಒಟ್ಟು ಮಲ್ತದೆ ನಂದು ಆ ದೇವಿ ಶಕ್ತಿ ಒಟ್ಟು ಮಲ್ತದೆ ಎಡ್ಡೆ ಬೇಲೆ ಮಲ್ಪಣಲ್ಪ ದೇವಿನ ಅನುಗ್ರಹ ಮಾತ್ರೆಗಳು ಇಪ್ಪಡಂದು ಪನ್ನೊಂದು ಬಾರಿ ಮಲ್ಲ ಕೆಲಸ ಇರೋಂಡು ಈ ತಿಟ್ಟೆ ಮುಗಿತು ಸದಾಶಿವ ಬಲ್ನಿಕ ಮಾತ ನಮ್ಮ ಸಮಾಜದ ಕೆಲ ಒಟ್ಟಾದ ಮಾತ ಭೇದ ಭಾವಲ ಬುಡ್ದು ಹರೀಶಣ್ಣಗೆ ನಮ್ಮ ಜೊತೆಯಾದ ಇಪ್ಪಡೊಂದು ಈ ಮೂಲಕ ಪಂಡೊಂದು 4 ತಾರೀಕಿಗೆ ಪಾವಂಜಿ ಮೇಳದ ಶ್ರೀದೇವಿ ಮಹಾತ್ಮೆ ಆ ಶ್ರೀದೇವಿನ ಸಾಕ್ಷಾತ್ಕಾರಲ್ಲ ಈ ಪುಣ್ಯ ಮಣ್ಣಿಡು ಆಯರುಂಡು ಐಡ್ದು ಆ ಶ್ರೀದೇವಿನ ಸಾಕ್ಷಾತ್ಕಾರದ ಒಟ್ಟಿಗೆ ಮಗೆಯಿನ ಸುಬ್ರಹ್ಮಣ್ಯನ ಈ ಕಲಶ ದೀದ ಮುಲ್ಪ ಪ್ರತಿಷ್ಠಾಪನೆ ಚೌಕಿ ದೇವಿರೇ ಸುಬ್ರಹ್ಮಣ್ಯ ನಮ್ಮ ಬಲಿಮೂರ್ತಿ ಸುಬ್ರಹ್ಮಣ್ಯ ದೇವಿರ ಬಂಡ ಇಡೀ ಭೂಮಿಗೆ ಅಧಿಪತಿ ಏರಿಕೆಂಡ ನಾಗೆ ಪಂಡ ಸುಬ್ರಹ್ಮಣ್ಯ ಆ ಸುಬ್ರಹ್ಮಣ್ಯನೇ ಮೂಲು ಆನಿ ಕುಲ್ಲೆರೊಂಡು ಐದು ಬುಕ್ಕದ ಈ ಮಂಡದೊಂಜಿ ವಿಶೇಷನೇ ಬೇತಾಯ ಪಣ್ಣೊಂದು ಹರೀಶಣ್ಣ ಖಂಡಿತವಾದ ಈರೆಗೆ ಮಾತಿರಲ್ಲ ಅನುಗ್ರಹ ಉಂಡು ಈ ಮೂಲಕ ಪಣ್ಣೊಂದು ರಡ್ಡ ಪಾತ್ರ ಮುಗಿಪು ನಮಸ್ಕಾರ. ಬಂಡ್ ಸಂಘದ ಅಧ್ಯಕ್ಷರಾಯನಂಚಿನ ಎನ್ನ ಗುರುಕುಲನಂಚಿನ ಹರೀಶಣ್ಣನು ವಿಶೇಷವಾದ ಮಾತಿರಲ್ಲ ಪರವಾದ ವಿಶೇಷವಾದ ಅವರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಹರೀಶನ್ನೇ ವ್ಯಕ್ತಿ ಎಂಚ ಬಂಡ ಐಕ್ ಉದಾಹರಣೆ ಯಾಕಡ್ದ ದೀಪನೇ ಒಂಜಿ ಉದಾಹರಣೆ ದೀಪ ಎಂಕುಲ್ ಮಾತೆರ್ಲ ಒಟ್ಟುಗು ಪತ್ತಾಯ ದೀಪನು ಪೊತ್ತೈನ ದೀಪನ ಹರೀಶಣ್ಣ ನೆಂಡಿರ ಅವನ ಮಾತೆರ್ಲ ಒಟ್ಟುಗು ಸೇರ್ಪಾಲೆಂದು ಆಯ್ತ ಅರ್ಥ ನಮ್ಮ ಮಾತೆರ್ಲ ಒಗ್ಗಟ್ಟು ಸೇರ್ಪಾವನಂಚಿನ ಕೆಲಸ ಕಾರ್ಯ ಮಲ್ಪುನಂಚಿನ ಒಂದು ವ್ಯಕ್ತಿ ಇತ್ತಿರ್ನಂಡ ಅವು ಹರೀಶನ್ನೇ ಆರನ್ನ ಕೆಲಸ ರೂಪಾಡಿ ಅಂಕ್ಲೆಗೆ ತೊಜುಪಾದು ಕೊರಿಯರು ಹರೀಶಣ್ಣನ ಮಾತೆರ್ಲ ಪರವಾದ ಅಭಿನಂದಿಸ ಒಂದು ಇನಿ ಬಂಟ ಸಂಘಗೆ ನಮ್ಮ ಸಮುದಾಯಗೆ ಎಂಚಿನ ಒಂಜಿ ಕೆಲಸ ಕಾರ್ಯ ಮಲ್ಪೋಡು ಹುಟ್ಟು ಆಕಸ್ಮಿಕ ಪನ್ಪೇರು ಸಾವು ಅನಿವಾರ್ಯ ಪನ್ಪೇರು ಜನನ ಉಚಿತ ಪನ್ಪೇರು ಮರಣ ಖಚಿತ ಪನ್ಪೇರು ಈ ಹುಟ್ಟು ಸಾವುದ ನಡುಟು ಒಂಜಿ ವ್ಯಕ್ತಿ ಎಂಚಿನ ಎಡ್ಡೆ ಕೆಲಸ ಕಾರ್ಯ ಮಲ್ಪೆ ನಾವು ಮಾತ್ರ ಶಾಶ್ವತವಾದ ಒರಿಯೊಂಡಿಗೆ ಸದಾಶಿವನ್ನೆಲ್ಲ ಹರೀಶನ್ನೆಲ್ಲ ಮಲ್ತಿನಂಚಿನ ಈ ಕೆಲಸ ಕಾರ್ಯ ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದಲೆನ ಆತ್ನೆ ಮುಟ್ಟ ದಕ್ಷಿಣ ಕನ್ನಡ ಜಿಲ್ಲದ ಜನಕಲ್ನ ಮನಸ್ಸು ಶಾಶ್ವತವಾದ ಒರಿಯುವರ ಪನ್ಪುನೆತ್ತ ಪಾತಿರ ಬನೊಂದು ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಮನೋರಣ್ಣನು ವಿಶೇಷವಾದ ಬಪ್ಪನಾಡು ಪಂಚದುರ್ಗ ಪರಮೇಶ್ವರಿ ಅಪ್ಪನ ಪಾದ ಕಮಲಗು ಸಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಮನೋರನ್ನೇ ಬಪ್ಪನಾಡ್ದ ಮುಕ್ತೇಶ್ವರರಾದುಲ್ಲೇರಿ ದೇವಿನ ಪ್ರತಿದಿನ ದೇವಿನ ಚಾಕಿರಿ ಮಲ್ಪುನಂಚಿರೋ ಒಂದು ವ್ಯಕ್ತಿ ಮನೋರಣ್ಣದಾದ ಪಾತ್ರ ಪಣ್ಣಂಡ ಅವು ದೇವೇಡ ಪಣ್ಣ ಲೆಕ್ಕನೆ ಆ ದೇವರಿಗೆ ಸಮಾನ ಆಯನ ಅಂಚಿನ ವ್ಯಕ್ತಿ ಅಂಚ ಮನೋರಣ್ಣನ ವಿಶೇಷವಾದ ಸ್ವಾಗತ ಮಲ್ತೊಂದು ಸತೀಶನ್ನೇ ಇನಿ ಸದಾಶಿವನ್ನೇ ಬಂಡಿರಿ ಯಕ್ಷಗಾನ ಹಿರಿಯಕ್ಕಲಿಗೆ ಆಸಕ್ತಿ ಇತ್ತಿನಂಚಿನ ಒಂದು ಕಲೆ ಆದಿತ್ತಂడి ಯುವಕೇನೇ ನಾಯ್ಕ ಸೆಲೆತ ಮಲ್ತಿನಂಚಿನ ಒಂದು ಪ್ರೇರಣೆ ಕೊರನಂಚಿನ ಒಂದು ವ್ಯಕ್ತಿ ಇತ್ತು ನಂಡವು ಸತೀಶನ್ನಿ ಅವು ಏನು ಪ್ರತಿಯೊಂದು ವೇದಿಕೆ ಎಡ್ಲ ಬಂದ್ಪೆ ಜವನ್ಯರೇನು ಯಕ್ಷಗಾನಗೆ ಜಾಸ್ತಿ ಬರ್ಪುನ ಲೆಕ್ಕ ಮಲ್ತಿನಂಚಿನ ಒಂದು ವ್ಯಕ್ತಿಯರನ್ನು ಇತ್ತು ನಂಡ ಸತೀಶಣ್ಣನ ಕರ್ನೇರಿ ವಿಶ್ವನಾಥಣ್ಣನ ಸಂತೋಷಣ್ಣನ ವೇದಿಕೆ ಇಡ್ಪುನ ಮಾತಿರಲ್ಲ ಸತೀಶನ್ನಿ ದೇವರನ್ನ
ಒಂದು ಈಶ್ವರನ ಕೃಪೆ ಎಂದು ಬಂದಿರು ನಮ್ಮ ಮಾತೆರನೆಲ್ಲ ಮಿಲನ ಸತೀಶ್ ಅನ್ನ ಈಶಾ ಹರೀಶನ್ನ ಈಶಾ ಸದಾಶಿವನ್ನೇನು ಅದಕ್ಕೋಸ್ಕರ ಈಶ್ವರನೇ ಶ್ಲೋಕ ಬಣ್ಯಾನೆ ಈಶ್ವರನ ಸಂಪೂರ್ಣವಾಯಿನಂಚಿನ ಮೂಲ ಅನುಗ್ರಹ ಸದಾಕಾಲ ಉಪ್ಪಾಡು ಜಾಸ್ತಿ ಪಾತೆರ್ನಂಚಿನ ವೇದಿಕೆ ಅತ್ತು ಮಧ್ಯಾಹ್ನ ಒಣಸ್ದ ಪೊರ್ತು ರಾಜಕೀಯದಕ್ಕೂ ಮೈಕು ತೂಪೆಟ್ಟಿಗೆನೆ ಬುಡ್ಪುನಂಚಿನ ವಿಚಾರಣೆ ಇಜ್ಜಿ ಆಂಡ ಸಮಯದ ಪ್ರಜ್ನೆ ಎತ್ತೊಂದು ಬಹುಶಃ ಹರೀಶನ್ಯಂಕ್ ಒಂಜಿ 6-7 ತಿಂಗಳು ತುಂಬು ನಮಗೊಂದು ಜಾಗ್ಯ ಆವೊಂದು ಒಂದಿನ ನಾನು ಇಲ್ಲಡೆ ಪೋನಾಗ ಪನೊಂದಿತ್ತೇರೇನು ಬಹುಶಃ ಸರ್ಕಾರ ಮಲ್ಪುನಂಚಿನ ಕೆಲಸ ಆ ಸರ್ಕಾರನ ಸಾಧ್ಯ ಇಜ್ಜಿ ಸರ್ಕಾರ ಮಲ್ಪುನೆ ಆತ ಬೇಗ ಬಹುಶಃ ಇನಿ ಜಾಗ್ಯನ ಮಲ್ತಿದ್ದೀರಿ ಇನಿ ಬಹುಶಃ ಅವು ನಿಜವಾಯಿನಂಚಿನ ಒಂದು ವಿಶೇಷವಾಯಿನಂಚಿನ ಹರಿಶನ ಗುಣ 7 ತಿಂಗಳು ತುಂಬು ಖಾಲಿ ಅವ್ರನ್ನ ಕಲ್ಪನೆ ಎತ್ತುಂಡು ಹಾಗೆ 1 ತಿಂಗಳು ತುಂಬು ರಿಜಿಸ್ಟ್ರೇಷನ್ ಇತ್ತಾದ ಫಿಲ್ಲಿಂಗ್ ಮಲ್ತದ್ದು ಈ ಜಾಗೆಟ್ ನಾನು ಆಯ್ನಾತ ಬೇಗ ಬಿಲ್ಡಿಂಗ್ ಹಾಪುನಿಗೆ ಒವೇ ರೀತಿಯ ಸಂಶಯ ನಿಜ್ಜಿ ನಮ್ಮ ಮಾತೆಲ್ಲ ನಮ್ಮ ಅಲಿಲು ಸೇವೆ ಮಲ್ತಂದಾಂಡು ಬಹುಶಃ ಜೊತೆಗೂಡುವುದು ಆರಂಭ ಜೊತೆಗೂಡಿ ಕೆಲಸ ಮಾಡುವುದು ಪ್ರಗತಿ ಜೊತೆಗೂಡಿ ಯೋಚಿಸುವುದು ಯಶಸ್ಸು ಒಂದು ಬಂದ್ಬೇರು ಖಂಡಿತವಾದ ಈ ಬಿಲ್ಡಿಂಗ್ ಐನಾತ್ ಬೇಗ ಹಾಕೊಂಡು ಹರಿಶಣ್ಣನ ಮುಖಾಂತರ ಬಹುಶಃ ಬಂಟ ಸಮುದಾಯ ಮಾತ್ರ ಹರಿಶನ್ನೇ ಎನ್ನ ಗುರುಕುಲ ಎಪ್ಪಲೆ ಒಂಜಿ ಪಾತರ ಪನ್ಪೇರು ಮನುಷ್ಯನ ಜೀವನಡು ತಾಟಿ ಬೊಟ್ಟು ನಂಚಿನ 10 ಬಿರಿಯಲ ಐಜಿನ ನಲೆಜ್ಜಿಗೆ ಒರೇ ಕಷ್ಟ ಡುಪ್ಪುನಾಗ ఆయన ಜಾತಿ ತು ಅಂದೆ ఆయన ಧರ್ಮ ತು ಅಂದೆ ఆయన ಕಣ್ಣೀರು ಹೊಚ್ಚು ನಂಚಿನ ಒಂಜಿ ಬಿರಿಯಲ ಅವ್ರಿಗೆ ಖಂಡಿತವಾದ ಹರಿಶನ್ನೇ ನಮ್ಮ ಸಮುದಾಯಕ್ಕೆ ಒಂಜಿ ಪೆರ್ಮ ಆ ಸರ್ವ ಜನಾಂಗದ ಕಣ್ಣೀರು ಹೊಚ್ಚು ನಂಚಿನ ಕೆಲಸ ಕಾರ್ಯ ಹರಿಶನ್ನೇ ಮಲ್ತೊಂದುಲ್ಲೇರು ಬಹುಶಃ ಸದಾಶಿವನೆಲ್ಲ ಹರಿಶನೆಲ್ಲ ನಮ್ಮ ಕ್ಲೆಡ ದಾಲ ಕೇಂದಿಜರು ಅಕ್ಲು ಕೇಂದಿನ ಆಶೀರ್ವಾದ ಮಾತ್ರ ಅಂಚಾದ್ ಸೇರಿದಿನಂಚಿನ ಮಾತ ಬಂಟ ಬಾಂಧವ್ಯರು ಜೋರಾದ ತಾಟಿ ಬೊಟ್ಟುದ ಅಕ್ಲೆಗೆ ಆಶೀರ್ವಾದ ಮಲ್ಪಲೆ ಪನ್ಪುನೇತ ಪಾತೆರನ್ ಪನೊಂದು ಎಂಕ ಪಾತೆರ ಅವಕಾಶ ಮಲ್ತುಕೊರಂಚಿನ ಬಂಟ್ ಸಂಘದ ಸರ್ವ ಸದಸ್ಯರಿಗೆ ಅಧ್ಯಕ್ಷರಿಗೆ ನನ್ನ ಉಡಲ್ದಿಂದಿನ ಅಭಿನಂದನೆ ಸಲ್ಲಿಸೋ ನನ್ನ ರಡ್ಡು ಪಾತ್ರ ವಿರಂಬ ಜೈ ಹಿಂದ್ ಜೈ ತುಳ್ಳಾಡು ಆತ್ಮೀಯ ಸ್ವಾಗತ ಒಂಜಿ ಚಪ್ಪಾಳೆ ಬೋಡು ಬೇರೆ ಸದಾಶಿವನ ಬಾವಿ ದುರ್ಗಾ ಪರಮೇಶ್ವರಮ್ಮ ಆರಾಧ್ಯ ದೇವರು ಕಟೀಲ್ ಕ್ಷೇತ್ರದ ಕಟೀಲ್ದಮ್ಮ ಮೂಲು ಗ್ರಾಮ ವಸಂದಿನ ಹರಿಹರ ಕ್ಷೇತ್ರ ಅಂಚನೆ ದೇವದೇವರ ನಮ್ಮನಗಳು ನಮ್ಮ ಧರ್ಮಸ್ಥಾನ ಅವಳು ಪೂರಾ ದೈವಲ್ಲ ಉಳ್ಳೇರು ಈ ಜಾಗದ ಕೆಲಸ ಶುರು ಮಲ್ಪನಾಗ ಅಲ್ತ ಧರ್ಮಸ್ಥಾನದಲ್ಲ ಹರಿಹರ ಕ್ಷೇತ್ರದಲ್ಲ ಬಪ್ಪನಾಡ್ದಲ್ಲ ಪ್ರಸಾದೊಂದು ಬಾರ್ದು ದೇವರನ್ನು ಎದುರ್ದು ಇದು ಈ ಕಾರ್ಯವನ್ನು ಕೆಲಸ ಮಾಡ್ದ ಇನಿ ಈ ವೇದಿಕೆಡು ಸತೀಶನ್ನೇ ಬಂದಿರಿ ಯಾನು ಏಪಲ ಬೊಂಬೆಡ್ಲ ಪನ್ಪೆ ಎಂಗಲ್ಲ ದೇವೇರು ಸದಾಶಿವನ್ನೇ ಪಂಡ ದೇವೇರು ನನ್ನ ಏತು ಕೋಟಿ ಕೊರಿ ಇಡಲ್ಲ ಅಕುಲು ದೇವರನ್ನ ಜಾಗ ಬರೋ ಸಾಧ್ಯ ಇಜ್ಜಿ ದೇವನ್ನ ದಾಲದ ಅಂತಿನ ತಗ ಬಂಜಿಗೆ ಬಡವ ಪುನಗ ಬಡವ ಪಾಡ್ದಿನಾರ ಸದಾಶಿವನ್ನೇ ನನ್ನ ಕುರ್ಪಿನಕುಲು ಏತ್ ಕೊರಿ ಇಡಲ್ಲ ಕೊರ್ಜಿ ಇಡಲ್ಲ ಆರನಲ್ಲ ಎನ್ನಲ್ಲ ಒಂಜಿ ಸಾಧನೆ ಉಂಡು ನೆಟ್ಟೊಂಜಿ ಪೊರ್ಲುದ ಪಾಪದ ಕೆಲಿಗೆ ಸಹಾಯ ಆಪಿನಂಚ ಮಲ್ಲ 5 ಸ್ಟಾರ್ ಹೋಟೆಲ್ ಕಟ್ಟು ಜಂಕುಲು ಹತ್ರ ಮಲ್ಲ ಸುಂದರಾಮ್ ಶೆಟ್ರ್ ನಂಚಿನ ಹಾಲ್ ಮಲ್ಪರ ಆವನ್ ಎಂಕಲೆಗೆ ಎಂಕುಲು ಮಾತಾರಲ್ಲ ಮಾತ ಸಮಾಜದಕ್ಕೆಲ್ಲ ಒಂಜಿ ಸಾಧ್ಯನೇ ಒಂಜಿ ಕಿನ್ಯ ಒಂಜಿ ಮದ್ಮೆ ಆಪಿನ ಆಡು ಒಂದೇ ಕಾಡು ಪ್ರತಿಯೊರಿ ಅಲ್ಲ ಅವನು ಖಂಡಿತ ಒಂಜಿ BPL ಕಾರ್ಡ್ ಇತ್ತನಾಗಲಿ ಧರ್ಮಾರ್ಥ ಮದ್ಮೆ ಆಪಿನಂಚಿನ ಈ ಕಲ್ಚರಲ್ ಆ್ಯಕ್ಟಿವಿಟಿ ಆಪಿನಂಚಿನ ಅವೇನು ಮಲ್ಪೋಡು ಒಂದೊಂದು ಆಸೆ ಉಂಡು ದೊಡ್ಡ ಒಲ್ಪಲ ತಿಕ್ಕೊಂಡು ಸದಾಶಿವನ ನಂಚಿನಾಗಲು ಯಾನು ಎನ್ನದೇ ಏನಿತ್ತು ಇಜ್ಜಿ ಈ ಒಂಜಿ ಜಾಗತಿಕ ಬಂಡ ಸಂಘ 24 ಯಾನೊಂಜಿ ಅವೇ ಒಂದು 4 ವರ್ಷ ತುಂಬು ಗೆತ್ತೊನ್ನಾಗ ಯಾನು ಇನ್ನೊಂತ ಒಂತ ದೊಡ್ಡ ಒಂದು 5 ಕೋಟಿ ಕಲೆಕ್ಷನ್ ಮಾಡ್ತದೆ ಇದು ಆಯ್ತದ ಬಡ್ಡಿ ಇಡುವಂಥ ಜೋಕಲಿ ಮತ್ತು ಕುರ್ಕಂದು ಅವು ಬಜಿ ಕಿನ್ನೆ ಮಟ್ಟಡಿ ಎನ್ನದು ತಗೊಂಡ ದುಡ್ಡುಲಕ ನೋಡಿದೆ ಅವು ನೀರು ಯಾನು ಇದೆಲ್ಲ ಪನ್ಪ್ಯಾನ್ ಅವು ಅಲ್ತ ಪಕ್ಕ ಅವು ಮಲ್ಲ ಮಲ್ಲೆ ಒಂದು ಬೋಂಡು ಮಲ್ಲ ಮಲ್ಲೆ ಅವನ್ ಬೋಂಡು ಯಾನು ಊರು ಅಲ್ಲಿಡು ಬತ್ತವನ ಇಂಕಲು ಮಾತಾ ಇಂಕಲ್ನ ಅಕಲು ತೂನಾಗ ಈ ಅಲ್ಲಿಡು ಈತು ಜನ ಬಂಗೋಡು ಉಳ್ಳೇರು ಈತು ಪ್ರಾಬ್ಲಮ್ ಉಳ್ಳೇರು ಇಲ್ಲಿ ಇಜ್ಜಿಗೆಲೇರಿಗೆ ಮೆಡಿಕಲ್ ಇಜ್ಜಿ ನೂದು ಮಾರ್ಗ ಎತ್ತಿನಾಗ ಕಲ್ಪರ ಇಜ್ಜಿ ಮೆಡಿಕಲ್ ದುಡ್ಡು ಕಟ್ಟಜಿ ಹಾಸ್ಪಿಟಲ್ದು ದುಡ್ಡು ಕಟ್ಟಂದೆ ಹಾಸ್ಪಿಟಲ್ದು ಸೈತಿನ ಪುನಲ ಬಿಡ್ಪುಜೇರು ಅಂಚಿನ ಹಾಸ್ಪಿಟಲ್ದಾಗ ಉಳ್ಳೇರು ಅಂಚಿನ ಪರಿಸ್ಥಿತಿಲು ಅಂಚ ಮತ್ತು ಉಪ್ಪುನಾಗ ವಿಕ್ಕಿ ಮತ್ತು ಈ ಇಂಚಿನ ಮಲ್ಪನ್ನ 2 ಇತ್ತಿನ ಕುಲ್ ಉಳ್ಳೇರು ಹಾಕಲ್ಲ ದುಡ್ಡು ನಾಟಕ ಅಂತದ್ದು ಇನ್ನು 15 ಕೋಟಿ ಹೆಚ್ಚ ಮೂಲಕಂತೂ ನಾವು ಪ್ರತಿ ತಿಂಗಳ 30 ಲಕ್ಷದ ಮುಟ್ಟ ನಮ್ಮ ಡಿಸ್ಟ್ರಿಬ್ಯೂಷನ್ ಮಾಡ್ತವಲ್ಲ ಮತ್ತು ಇನ್ನು ವೇದಿಕೆಡು ಸದಾಶಿವನ್ಯಾಡು ಮಿಥುನ್ ರೈಕುಲು ಎನ್ನೊಂದು ಮೆಗ್ಗೆಲಕ ಸತೀಶನ್ನೇ ಎನ್ನೊಂಜಿ ಬೇತನ ಸಂಬಂಧ ಇತ್ತದ ತೇತೋ ವರ್ಷದ ಸಂಬಂಧ ಆ ಪಟ್ಲ ಫೌಂಡೇಶನ್ ಲಂಚೆ ನೀವು 2 ಜನ ಬೇಲೆ ಅಲ್ಪ ಒಂಜಿ
ದಾಂತಿನಗಲ ಇತ್ತಿನಗಲ ಕಂತು ದಾಂತಿನಗಲಿ ಕೊರ್ಪಿನಿ ಆರು ಮಲ್ಲ ಕೆಲಸವನ್ನು ಕಲಾವಿದರು ಬಂಗೂಡಿತಿನ ಕಲಾವಿದರನ್ನ ಫ್ಯಾಮಿಲಿನ ತೂಪಿನಂಚಿನ ಯಾನು ಬಂಟೇರೇನಿಂದ ಹೆಂಗೆ ಮಾತಾ ಸಮಾಜದ ಕುಲ್ಲು ಎನ್ನನೇ ಸಮಾಜ ಆಯ್ತು ಅವು ಏರೇ ಆಡು ಅವು ಇತ್ತೆ ದುಡ್ಡುದ ಪರಿಸ್ಥಿತಿ ಬೋಡ್ನ ತಾಣಂದಂಡ ಬಂಟೇರೆ ಎತ್ತು ಕುರ್ಪುಣ ಆತೆ ಬಾಕಿದ ಸಮಾಜದಲ್ಲಿ ಕುರುಡುಂಟಿನ ಅಂಜಿ ಮನಸ್ಸುಂಡು ಇಚ್ಛೆಂಡು ಅಕಲೆಲ್ಲ ಸಾಕಾರ ಕೊರಡು ಅಕುಲ್ಲ ನಮ್ಮನೆ ಒಂಜಿ ಅಂಗ ಎಂಗುಲು ಯಾನು ಕಾಲೇಜಿಗೆ ಹೋಗ್ತೀನಿ ಎಂಗುಲು ವಿಶ್ವನಾಥ ಶೆಟ್ಟಿ ಎಂಗುಲು ಮತ್ತು ಮುಲ್ಕಿಡೆ ಎಂಗುಲು ಮಾತಾ ಸಮಾಜದ ಒಟ್ಟುಲ್ಲ ಎಡ್ಡ ರಿಲೇಷನ್ ಇತ್ತ ಅಂಚೆನೆ ಉದ್ದೇಶಗಳು ಮತ್ತು ಎಡ್ಡೆಡ್ಡ ಉಂಡು ಇನ್ನು ಸುಭಾಷ್ ಶೆಟ್ಟಿ ಮತ್ತು ಮಸ್ತ್ ಜೂನಿಯರ್ ಇನ್ನಿತ ಪುರಸಭೆ ಮತ್ತು ನಗರಸಭೆ ಅದ ಅಧ್ಯಕ್ಷ ಆದುಲ್ಲೇರು ನಮ್ಮ ನಾಗೇಶನ್ನೇ ಯಾನು ಒಂಜಿ 2-3 ವರ್ಷ ತುಂಬ ಮಸ್ಕತ್ತು ಪೋನಾಗ ಏನನ್ನು ಏರ್ಪೋರ್ಟ್ ಹುಡ್ದು ಪತ್ತಿನ ಪಿರಕಂತು ಬುಡ್ ಪಿರಾಡೆ ಮುಟ್ಟೋ ಕೆಲಸ ಅಲ್ದೇರು ಅವನಿಗೆ 8 ವರ್ಷದ ಎಂಕ ಅವು ಶುರು ಗೊತ್ತಿತ್ತೀಜಿ ಆರಾಮಿಗೆ ನಮ್ಮ ಅರುಣನ್ಯಲ್ಲೇರು ಮೂಲ 6 ಬಾರಿ ಮುಂಬೈಡ್ಲ ಬಾರಿ ಕಾರ್ಬಾರ ಉಂಡಾರನ್ನ ಅರುಣನ್ನೇ ಮೇಯ್ನ್ ಪೂರ 6 ಪಾಪ ಬತ್ತಿನ ಸೈನ್ ಮಾತ್ರ ಮಾಡ್ತೀನಿ ಮಗ ಪೇಪರ್ನ ಪೂರ ಚೆಕ್ ಮಲ್ಪನ ಅವೇನು ಪೂರ ತೂಪಿನ ಪೂರ ಅರುಣನ್ನೇ ಇತ್ತೆ ಎಂಕುಲ್ ನಾನು ನಾಗೇಶನ ಬಿಡ್ರೆ ಆಪಿದ್ದೆ ಅವನ ಇತ್ತು ಆತ ಫೋಟೋ ಬಾಡ್ದಾನೆ ಈ ಜಾಗ ಆರನ್ನ ಇದು ಆರನ ಜಾಗ ಇತ್ತು ಎಂಕುಲ್ಗೆ ಎತ್ತೊಂಡ ನಾನು ಆರನ ಒಂಜಿ ಫೋಟೋ ಅವಳು ಖಂಡಿತ ಪಾಡೋಡು ಆಪುಂಡು ಅಯ್ಯ ಐಕೊಂದು ದೇವರು ಯಾರಿಗೆ ಅನುಗ್ರಹ ಮಲ್ಪೇರು ಅದು ಮಲ್ಪೇರು ಮನಸ್ಸು ಮಲ್ಪೇರು ಎಂಕುಲ್ ದುಡ್ಡು ಏಟಲ್ಗೆ ಏನು ಜಾ ಎಂಕುಲ್ ಬಂದು ನಿಕಲ್ ಇಂಪಾರ್ಟೆನ್ಸ್ ಬೋರ್ಡ್ ನಿಕಲ್ ಬೋರ್ಡ್ ಎಂಕಲೇನು ಮನೋರನ್ನೇ ಅಂತೂ ಈಗ ಪಂಡಿರು ಬಪ್ಪ ನಕ್ಷತ್ರ ದೇವತಾ ಮನುಷ್ಯ ನಮ್ಮ ಚಂದ್ರಾಸನ್ನೇ ಪ್ರತಿ ಫಂಕ್ಷನ್ಗಳ ಬಂದಾಗ ಸದಸ್ಯರನ್ನ ಒಟ್ಟು ಉಳ್ಳೇರಾರು ವಿಶ್ವನಾಥ್ ಶೆಟ್ರು 1 ಎಕರೆ ಜಾಗ ಕರ್ನೀರು ಕೊಡ್ತೇವೆ ಇತ್ತು ಅವು ಜಾಗ ಬೋಂಡ ಒಂಜಿ ಕೊಟ್ಟು ತಿಕ್ಕೊಂಡು ಅವು ತೇಪ ತಿಕ್ಕೊಂಡು ನನ್ನ ಹಿಂಗೆ ಕಾತೊಂದಿಲ್ಲ ಮಕ್ಕ ಸಂತೋಷನ್ನೇ ಹಿಂಗಲ್ಲ ಮಾಜಿ ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಎಳತ್ತು ಸಮಾಜದಲ್ಲ ನಮ್ಮ ಒಂದು ಧರ್ಮದರ್ಶಿ ಅಂಚ ಆರ್ಲ ನಮ್ಮ ಮಾತೆಕಲ ಉಲ್ಲೇರು ಪಿರಾಡ್ದು ಯೋಗೀಶ್ ಕೋಟೆ ಈ ಏರಿಯಾದ ಹೆಂಗೆ ಬೊಂಬಾಡು ಕಾರ್ಪೊರೇಟರ್ ಬಂತೀನಿ ಕಾರ್ಪೊರೇಟರ್ನಾಗಲು ಇದ್ದಿರೋ ಹೋಗಲ್ಲ ಆಪಿಸಿ ಅಂಚ ಯೋಗೇಶ್ ಕೋಟೆಯನ್ನು ಎಲ್ಲ ಸಂಪೂರ್ಣ ಸಾಕಾರ ಉಂಟು ಸಸ್ಯನ್ ಎಂಕಲ್ನ ಪ್ರೈಮ್ ಪ್ಯಾಟ್ರನ್ ಮುಂಬೈಗೆ 5 ದಿನದೇ ಬೈದೇರಿ ಜಯಕರನ್ನ ಬಾರಿ ಮಲ್ಲ ಎಂಗಲ್ಲ ಒಂಜಿ ಶಕ್ತಿ ಸೆಕ್ರೆಟರಿ ಆದಲ್ಲೇರು ಮರಣಿ ಸಹಕಾರ ರತ್ನ ಅನ್ಬಿನ ಮಲ್ಲ ಬಿರುದು ದಿಗಿದನು ಅರಿಗ್ಯಾನು ಮಲ್ಲ ಸಮಾರಂಭ ಸನ್ಮಾನ ಮಲ್ಪಾರ ಉಂಡು ಮೋಹನ್ ದಾಸನ್ನೇ ಇನಿ ಬೊಂಬೆಡ್ದೆ ನೆಕ್ಕಾತ್ರೆ ಉಳ್ತೂರು ಕುಂದಾಪುರದ ಅಂಚಿ ಹಿಡ್ದು ಎಂಕಲ್ ಒಂಜಿ ರೆಪ್ರೆಸೆಂಟೇಟಿವ್ ಕುಂದಾಪುರದ ಹೋಗಿ ಕೆಲಸ ಎತ್ತಲ್ಲ ವಾರು ಮೋಹನ್ ದಾಸನ್ನೇ ಮಲ್ಲ ಡೊನೇಷನ್ ಕಲೆಕ್ಷನ್ ಮಲ್ಪೇಟ್ಲ ಬಾರಿ ಹುಷಾರಿಲ್ಲ ನಾನು ಅಂಚೆ ಪ್ರವೀಣ್ ಅನ್ನೇ ಎಂಕಲ್ ಡೈರೆಕ್ಟರ್ ಆದು ಕೂಡ ವರ್ಷ 5 ಲಕ್ಷ ರೂಪಾಯಿ ಅಂತ ಹೇರಿತ್ತು 1 ಕೋಟಿನೇ ಕೊರ್ಪೇರಾರು ಲೇಪನ್ನ ದೇವರೇ ಆತ ಆರೆ ಶಕ್ತಿ ಕೊರಡಾರಿ ಖಂಡಿತ ಕೊರ್ಪೇರಾರು ಆರು ಇಜ್ಜಿಂದ ಬಂದ್ಬಿನೇ ಇಜ್ಜಿ ಆರೆ ಕೊರಿದ ಅಂದು ತೇಲ್ಬಿನ ಅಲ್ಲಿ ತೇಲ್ತಿರೋದು ಅಂಚ ಆರ್ನ ಎಲ್ಲ ಭಾರಿ ಎಂಗಲ್ಲಿ ಸಹಕಾರ ಉಂಡು ಬೊಕ್ಕ ಆರು ಆ್ಯಕ್ಚುಲಿ ಆರು ಅಕೌಂಟೆಂಟ್ CA ಆರು ಪೂರ ಎಂಗಲ್ಲ ಈನೆಲ್ಲ ಇತ್ತಂಡ ಆರು ಪ್ರತಿಯೊಂದು ಮಲ್ತವಲ್ಲ ನಮ್ಮ ಸಂಸ್ಥೆದಲ್ಲ CA ದಯಾಚರಣ್ ಶೆಟ್ರು ಉಳ್ಳೇರು ಎಂಗಲ್ಲ ಲೀಗಲ್ ಆ್ಯಕ್ಟಿವಿಟಿ ಮಲ್ಪನಾರು ಪೃಥ್ವಿರಾಜನ್ ಎಲ್ಲೇರು ಬೊಕ್ಕ ಪತ್ರಕರ್ತಿರ್ಲಿಲ್ಲ ಎಂಕಲ್ಲ ಶಕ್ತಿ ಜಗನ್ನಾಥ್ ಬಾಲೆ 6 ಪಂಡ ಅಂಡೆ ಪುರ ಜನ ಒಟ್ಟು ಮಲ್ಪೇರು ಮಾತೆಲ್ಲ ಎಂಗಲ್ಲ ಮಿತ್ ಬಾರಿ ಪ್ರೀತಿ ದೀಪೇರು ಪ್ರತಿ ಸರ್ಲ ಇನ್ನಿತ್ತ ಮಾತೆಲ್ಲ ನಮ್ಮ ಇಲ್ಲಾಡ ಒಂಜಿ ಒಣಸು ದೀತಂದ ಈ ಲೆಕ್ಕೊಡಲ್ಲ ನಿಕಲಿ ಒಂಜಿ ಇಲ್ಲಡೆ ತಗೋದು ಒಂಜಿ ಒಣಸು ಪಾಡ್ಕಂದು ಇಜಂಡಿಗಳು ಒಣಸಲ್ಲಿ ಎತ್ತನ ಬರ್ಪಿನಗಳು ಹತ್ತು ಮುಲ್ತೂರು ದೇರ್ಲ ಪಿರಬೋರವಲ್ಲಿ ಯಾರು ತಕ್ಕ ಪೂರ್ಣಿಮಕ್ಕ ಮತ್ತು ದೂರ ತಕ್ಕ ಬೈದೇರು ಮುಲ್ ತಗೊಲ್ಲ ಒಳ್ಳೇದು ಸತ್ಯಜನ ಮಿಸೇಜ್ ಒಳ್ಳೇದು ಮತ್ತು ಬಕ್ಕ ಮುಲ್ಕಿದ ಅಧ್ಯಕ್ಷರನ್ನ ಕುಲ್ಕ ಪುರ ಒಳ್ಳೇದು ಮತ್ತು ಪುದಾರ್ ಒರಿಯರ ಪಣ್ ಪೂಜೆ ಅಂತ ನೀವು ಮಾತೆಲ್ಲ ಪಂಡವಲು ಒಣಸು ಮಸ್ತ್ ಮಲ್ದಿನ ಒರಿಯರ ಬಲ್ಲಿತ್ತು ನೀವು ಪೂರ ಜನ ಎಲ್ಲ ಅಡೆ ಬರೋಡು ರೆಡಿ ಇಂಡು ರೆಡ್ ಒಣಸು ಮಲ್ತ್ಬೋದು ಮುಲ್ತದ 3 ಕಿಲೋಮೀಟರ್ ಬಸ್ ಸ್ಟ್ಯಾಂಡ್ ಬರ್ತದೆ ಅಲ್ಪ ಕೆಂಡ ಕಿನ್ನಿ ಒಳ್ಳಿಡೆ ಪನ್ಪೇರು ಒಂದು ವೇಳೆ ಜಾಗ ಗೊತ್ತುಜ್ಜಡ ಇದು ನಿಂಗೆ ಅಲ್ಪ ಜಾಗ ಜನ ಉಂತಾವ ಜೈ ಮೂಡುಬಿದ್ದಿಡ್ದು ಬಲೆ ಎದುರು ಬಲ್ಲೆ ಯೂತ್ದ ಒಂಜಿ ಎಡ್ಡ ಲೀಡರ್ ಆರು ಜಯಕುಮಾರ್ ಮೂಡುಬಿದ್ರಿಡು ಮಸ್ತ್ ಜನ ಅಧ್ಯಕ್ಷರನ್ನಾಗಿ ಬೈದೇರು ಯಾಕಲ್ಲ ಒಂಜಿ ದೇವಪ್ರಸಾದ್ ಶೆಟ್ಟಿ ಹೆಂಗಲ್ಲ ಮಲ್ಲ ಲೀಡರ್ ಹೆಂಗಲ್ಲ ಪಡುಬಿದ್ರಿ ಬಣ್ಸಂಗದ ಅಧ್ಯಕ್ಷರು ಆವತ್ತಂದೆ ಪೊಲಿಟಿಕ್ಸ್ ಒಳ್ಳೇದು ಈ ಸರ್ದಲ್ಲಿ ಕಾಂಗ್ರೆಸ್ ಸಿಟ್ಟು ನಿಂದಿತ್ತೋನಿರೋದು ನಮ್ಮದು ತೊಗೊಂಡಿರ್ಲಿರು ಬೊಕ್ಕ ಪುರುಷೋತ್ತಮನ ಹೆಂಗಲ್ಲ ಮುಲ್ಕಿದ ಅಧ್ಯಕ್ಷರು ಆರು ಈ ಜಾಗ ತಿಕ್ಕರಣೆ ಕಾರಣ ಆರು ಲೇಬರ್ನಾಗ ಒಂಜಿ 6 ಪನ್ನಿನಾಗಲು ಒಂಜಿ ಶಬ್ದಲಾಗಲು ಮೀರ್ದು ಜರಿ ಇರುವೆಲ್ಲ ಅರುಣನ್ನೆಲ್ಲ ನಾಗೇಶನ್ನೆಲ್ಲ ಹೆಂಗೇನು ಅಂತೆ ತೂರ ಉಂಡವಂತೆ 5 ಕಮ್ಮಿ ಹಿಡಿಗೆ ತೊಂದಲೆ ಅಂದೆ ಲೇಬರ್ನ ಆಕಲು ಅಂಚ ಪನ್ಪೇರು ಗೊತ್ತಿಲ್ಲ ನಿಗಂಟಾಯಿ ಬಕ್ಕ ಆಕಲು ತಿಕ್ಕೊನ್ನಿ ಅದು 6 ಪುರುಷನ್ನೇ ಬಂದು ಲೆಕ್ಕ ಅಂಡೇರು ಇದನ್ನು ಹೆಂಗಲ್ಲ ಏಜೆನ್ಸಿ ಕೊರ್ತೋಡಾತು ಕೂಡ ಐಟು ಕೆಲವು ಮಾತ ಒಂದುಂಡು ಐಕೆ ದಾಲ ಏರ್ಲ ಎನ್ನರದಾಲ ಜಾಗಿಡ್ದಾಲ ದೀತೆರ ನಡುಟ್ಟು ಒಂದು ದೀಪಿನ ಮಾತ ಉಂಡು ಗೇತ ಹೌದಾಲ ಜಗದಾಗ ಡೈರೆಕ್ಟ್ ಪೂರ ಮಲ್ತೆಂಕುಲು ಸದಸ್ಯನ್ನೇ ದಾನಿ ಅರೆನ್ನ ನಾಗೇಶ್ ಅಣ್ಣನ ಕಲೇನು ಅರುಣ ಅಣ್ಣನ ಕಲೇನು ಬೊಕ ಅರುಣ ಅಣ್ಣನ ಅವಳು ಒಂಜಿ ಮಲ್ಲ ಟೀಮೇನು ಬೊಂಬಾಡು ಒಂಜಿ ಚೂರು ದೀನದಲ್ಲ ಅಲ್ಪ ನಡುಟ್ಟು ದೀದು ಬೇರೆ ಮಲ್ತಾನಲ್ಲ ಅವು ಆರೆ ಗೊತ್ತಾಪ ಮಾತೆಲ್ಲ ಪಂಡು ಅದು
ಅಂಚಿನ ದಾಲ ಕೆಲವರಿಗೆ ಆಗುತ್ತಾನೆ ಇಂಚಿನ ಮತ್ತು ಸಂಸ್ಥೆದ ಕೆಲಸ ಮಲ್ಪನ ಏತು ಬಂಗೋಡ್ ಮಲ್ಪಾಡು ಏನೋ ಮಲ್ಪಾಡು ಲಾಸ್ಟ್ ಬಂಜಿ ದಾಲ ತೀರನೆ ದಾಲ ಕೊರನೆ ಇಲ್ಲಾಡು ಗುಲ್ದು ಒಂಜಿ ಪಾತಿರ್ರಿ ಅವು ಜಾಗಡಿ ಸರಿ ಗಂಡ ಕಮಿಷನ್ ತಿಂತೀರಿ ಮಗಳು ಬಾರಿ ಲಾಯ್ಕದ ಅಂಚಿನ ಮತ್ತು ಪರಿಸ್ಥಿತಿ ಉಪ್ಪುಂಡು ಪೇಪರ್ದಾಗ ಬರೋಕೆ ಏನೋ ಅವು ಅಗಲಿಗೆ ಪುರ ಗೊತ್ತುಂಡು ಅಂಚಿನ ದಾಲೆಜ್ಜಿ ಒಂದು ದೇವರನ್ನ ಒಂಜಿ ದೇವಸ್ಥಾನ ಇತ್ತಿಲಕ ಸದಾಶಿವನ ದೇವ್ರ ಪನ್ನಿ ಬಿಟ್ಟಿಗೆ ಆಬುಜಿ ದೇವಸ್ಥಾನ ಸದಾಶಿವನ್ನೇ ಕೊರಿನ ದುಡ್ಡುಲ ದೇವರನ್ನೇ ಅವು ದುಡ್ಡು ದೇವರನ್ನ ಡಬ್ಬೆದ ದುಡ್ಡು ಅಲ್ಕ 5 ರೂಪಾಯಿಲ್ಲ ಏರ್ಲ ತಿನ್ರೆ ಆಪುಜಿ ದಾಲ ಮಲ್ಪರ ಆಪುಜಿ ಅವಿಟ್ಟು ಏನ ಬರ್ತಲ್ಲ ಈ ಸಮಾಜದ ಬಂಗೋಡಿ ತಿನ್ನಗಲ್ಲ ಕಣ್ಣೀರು ಒರೆಸಿ ನಂಚಿನ ಅವೇನು ಒರೆಸಂದೆ ನಮ್ಮ ದಾಲ ಮಲ್ತ ನನ್ನ ಅಕಲಿ ದ್ರೋಹ ಮಲ್ತಿಲಕ್ಕ ಇನ್ನು ಎಂಗಳು ಇವತ್ತು ಶೋಕದ ಇದು ಬಂದ್ಪೇರಿ ಎಂಗ್ಳೊಂದು ಕಾಂಟ್ರಾಕ್ಟರ್ ತೆಗೀರಿ ಎಂಗ್ಳು ಬಂಡ ಒಂದು ಫಿಲ್ ಮಲ್ಪೋಡು ಬಂದಾಗ ಫಿಲ್ ಆದಾನ್ ಒಂಜಿ ತಿಂಗಳು ಪೂರ ಹಾಗಿತ್ತು ಮಲ್ಲ ಒಂಜಿ ಬೋರ್ಡು ಪರ್ಮನೆಂಟ್ ಪಾಡ್ರೆ ಆರು ಜರಮನ್ನಡ ಆರಲ್ಲಿ ಬಾರಿ ಶೋಕರು ಮಲ್ತ ಆಯ್ತು ಕ್ಯೂರಿಂಗ್ ಆತ ಆರೆ ಬಾಕಿ ಇತ್ತು ನನ್ನ ಹತ್ರ ಇನ್ನು ಪಾಡು ಜೈಗಳು 4 ತಾರೀಕು ಅವಿನ್ನ ಪಾಡುವ ಓಕೆ ಇನ್ನು ಈ ಕ್ಷೇತ್ರದ MLA ಉಮನತ್ ಕೋಟೆ ಅಂದರೆ ಎಂಗ್ಳು ಪಂಡ ಉಮನತನ್ನೇ ಈ ಎಂಗಳ ಜಾಗ ಬರೋಡು ಎಂಗಲಿ ಅಲ್ಪ ಒಂಚೂರು ದಾದಂಡ ಆ ಚರಂಡಿ ಗಿರಂಡಿದ ಮತ್ತು ಒಂಜಿ ಗೌರ್ಮೆಂಟ್ ಲೆಕ್ಕ ಮಲ್ಪೋಡು ಬಂದುಬಿಟ್ಟು ಇಮಿಡಿಯೇಟ್ ಆರು ಬೈದೇರು ಅರೆ ಮನವಿ ಕೊಡ್ತಾ ಮಲ್ಪೆ ಬಂತೇರು ಕೊಡಾರು ಚಂದ್ರ ಪೂಜಾರಿಡಲ್ಲ ಆಫೀಸರ್ಡೆಲ್ಲ ಪತ್ತೇರು ಅದಕ್ಕೆ ಆರ್ಲ ಬಂಡೇರು MLA ಪಂತೇರು ಅವ್ನು ಮಲ್ಪ ಬಂಡೇರು ಇನ್ನಿತ್ತೆ ಸುಭಾಷ್ ಬೈದೇರು ಅವ್ರು ಸ್ವಚ್ಛ ಎಂಗಲ್ಲ ಕೊಂಚ ಇಲ್ಲಿಯ ಮಿಗ್ಗೇಲಕ್ಕ ಕಾಲೇಜ್ ದಲ್ಪನೆ ಅಂಚನ್ರು ಉಳ್ಳರು ಎಂಗಲ್ಲ ಪುರುಷ ಸರ್ವೋತ್ತಮ ಅಂಚನ್ರು ಅದು ಇತ್ತೆ ಉದಯವಾಣಿತ ಮಲ್ಲ ರಿಪೋರ್ಟರ್ ಆರು ದುಂಬು ಎಂಗಲ್ಲ ಒಂಜಿ ಮಾರಿ ದೋಸ್ತಿ ಆರು ಎಂಗಲ್ಲ ಅಂಚ ಮಾತೇರ ಅವನಿಗೆ ಸಾಕಾರ ಉಂಡು ಒಂದು ಒವ್ವೇ ಬಂಟರ ಸಮಾಜ ಹತ್ತು ಮಾತಾ ಸಮಾಜದ ಒಂಜಿ ಸಂಪತ್ತೊಂದು ಮಾತಾ ಪಾರ್ಟಿದಾಗಲ್ಲ ಎಂಗಳು ರಾಜಕೀಯ ಬಿಲ್ಕುಲ್ ಇಜ್ಜಿ ನಾನು ಓಲ್ ಪಂಡಲ್ಲ ಪಂಡ ನಾನು BJP ಲತ್ತು ಕಾಂಗ್ರೆಸ್ ಲತ್ತು JDS ಲತ್ತು ಅಂಡ ಅಕಲು ಅದಲ್ಲ ಏರು ಹೆಲ್ಪ್ ಮಲ್ಪೇರು ಏರು ಸಪೋರ್ಟ್ ಮಲ್ಪೇರು ಅಕಲಿ ಸಪೋರ್ಟ್ ನಮ್ಮ ನಂಗೆ ಒಟ್ಟು ದುಡ್ಡು ಗುರ್ನಿ ದೇವರು ಸಪೋರ್ಟ್ ಮಲ್ತೇನಗಳು ನಮ್ಮ ಮಗಳು ಇನ್ನಿತ ಇವತ್ತು ಇರುವುಡ್ಲು ಹೆಚ್ಚ ಮಗಳು ಬೈದೇರು ಇವರು ಅಧ್ಯಕ್ಷರನಗಳು ಇದು ಪದ್ಮನಾಭ ಶೆಟ್ಟರು ಕಲ್ಲಡ್ಕ ಬಂಡ ಸಂಘದಾರು ದೇವಪ್ಪ ಶೇಖರ್ ಸಾಲೆತ್ತೂರ್ದಾರು ಜಯಪ್ರಕಾಶ್ ಶೆಟ್ಟರು ಸುಳ್ಳಿ ಹೊಡೆದು ಮಲ್ಲ ಟೀಮ್ ಬೈದ್ರು ನಾನು ಆರ್ನಲ್ ಅವಲಿ ಎಲ್ಲಂಜಿ ಇನಾಗ್ರೇಷನ್ ಬಂಟರ ಭವನ ಮಲ್ದೇರು ಬೊಕ್ಕ ಸುಧಾಕರ್ ಪೂಂಜೇರ್ ಎದಲ್ಲ ಆರ್ನೊಂದು ಟೀಮ್ ಸುರತ್ಕಲ್ದಾಗಲು ಎದಲ್ಲ ಪುಷ್ಪರ್ನೆ ಮಾತೇ ಅಲ್ಲ ಬೊಕ್ಕ ಜಗದೀಶ್ ಶೆಟ್ಟರು ಮೀಂಜ ಬಂಡ ಸಂಘ ಮೀಂಜ ಬಂಡ ಸಂಘದಾರು ಸದಸ್ಯವನ್ನ ಮಲ್ಲ ಒಂಜಿ ಶಕ್ತಿ ಆರ್ನ ಒಂದೇ ಕಾರ್ಯಕ್ರಮದಲ್ಲಿ ಪೋತ ಬೊಕ್ಕ ಜಗದೀಶ್ ಶೆಟ್ಟರು ಮೀಂಜ ಬಂಡ ಸಂಘ ನಮ್ಮ ಆರತಿ ಆಳ್ವೇರು ಆರು ಟ್ರಸ್ಟ್ದ ಮಲ್ಲ ಆ್ಯಕ್ಟಿವ್ ಒಂದು ಪೂರ್ಣಿಮಕ್ಕ ನಮ್ಮ ಪಟ್ಲ ಫೌಂಡೇಶನ್ದ ಪೂರ್ಣಿಮಕ್ಕ ಸರ್ಸನ್ನ ಮಿಸ್ಸಸ್ ಉಳ್ಳೇರು ಅಭಿಮತದ ಕುಳ್ಳೇರು ಮುಲ್ತಾ ಅಧ್ಯಕ್ಷರುಳ್ಳೇರು ಚಂದ್ರಕಾಲ ಬಕಾರ ಅಕ್ಕನకు ಪೂರ ಮಾತೇರಲ್ಲ ಅನ್ನಿಗಳಿಗೆ ಒಂದು ಕೃತಜ್ಞತೆಯನ್ನು ಸಲ್ಲಿಸವೆ ಅಜಿತ್ ಶೆಟ್ಟರುಳ್ಳೇರು ಪಾವಂಜಿ ಬಂಡ ಸಂಘ ನಾಗೇಶ್ ಶೆಟ್ಟರುಳ್ಳೇರು ಕಂಕನಾಡಿ ಬಂಡ ಸಂಘ ರತ್ನಾಕರ್ ಶೆಟ್ಟರು ಎಕ್ಕಾರ್ ಬಂಡ ಸಂಘದಲ್ಲೇರು ಚಂದ್ರಾಸ್ ಶೆಟ್ಟರು ಬಂಟ್ವಾಲ್ ಬಂಡ ಸಂಘದಲ್ಲೇರು ಚಂದ್ರಾಸ್ ರೈಕುಲ್ ಉಳ್ಳೇರು ಈರಾ ಬಂಡ ಸಂಘದ ಬೊಕ್ಕ ವಸಂತ್ ಶೆಟ್ಟರುಳ್ಳೇರು ವಾಮದ ಪದವದಾರು ಬೊಕ್ಕ ನಮ್ಮ ಜಯಕುಮಾರ್ ಮೂಡುಬಿದ್ರಿ ಆಗ ಯೂತ್ದಾಗುಲ್ಲೇರು ಬೊಕ್ಕ ಭರತ್ ಭಂಡಾರಿ ಎಂಗೆಲ್ಲ ಪ್ರತಿ ಫಂಕ್ಷನ್ ಬರ್ಪೇರಿತ್ತೆ ಎಲ್ಲಂಜಿ ಪಿಕ್ಚರ್ ಸಕ್ಸಸ್ ಆಪುಂಡು ಹಾಡು ಅಲ್ತ ಬೊಕ್ಕಲ್ಲ ಬರೋದು ಪುಲೆ ಕೆಲವರು ಪಿಕ್ಚರ್ ಸಕ್ಸಸ್ ಆಗೋಕೆ ಬರ್ಪುಜೇರು ಋಷಭ್ ಶೆಟ್ಟಿನ ಮರಣಿ ಮುಟ್ಟ ಬಾರಿ ಕೈಟ್ 10 ತಾರೀಕಿಗೆ ಹೊಂತಿರಾರು ಇತ್ತ ಮಿಥುನನ್ನ ಬಂಡೆ ಪ್ರವೀಣ್ ಒಕ್ವಾಡಿ ಬಂಡೆ 4 ತಾರೀಕಿಗೆ ಒಂಜಿ ಅರೆ ಲಿಪ್ಪೋಡು ಬಂದಾಗ ಇತ್ತ ಬಾರಿ ಸಾಧನೆ ಉಂಟು ನಿಗಲು ಎತ್ತೋ ಬರ್ತದೆ ನಿಗಲು ಫೈನ್ ಉಂಟು ನಿಗಲಿಗೆ ನಿಮ್ಮ ಬಂದಾಗ ಬಾರಿ ಸೊಗದ ಕಾರ್ಯಕ್ರಮ ಮಲ್ತಿರ್ತಾರೆ ಮಿಥುನ್ ತಿಳಿ ಕುಡ್ಲಾಡು ಇಟ್ಲ ಬತ್ತುತ್ತೇರ ಅದು ಇತ್ತ ಬಾರಿ ಸಕ್ಸಸ್ ಆಂಡ್ ಅವು ಏನ ಸಕ್ಸಸ್ ಆತಲ್ಲ ನಮ್ಮ ತುಳುನಾಡದ ಮಣ್ಣದ ದೈವದ ಶಕ್ತಿ ಇದೆ ಬೊಕ್ಕ ನಮ್ಮ ಮತ್ತು ಆಶೀರ್ವಾದ ಬೊಕ್ಕ ಏರ್ಲದಾಲ ಮಿರಾಕಲ್ ಮಲ್ಪರ ಆಪಜಿ ನಮ್ಮ ಆಳ್ವೀರ ಅವ್ರು ಹೆಂಗಲ್ಲ ಕಂಕನಾಡಿದಾರು ನಾನು ಏರನ್ನ ಪುದರ್ ಕೊಂಡು ಪುಜ್ಞಾನ ಪುದರ್ ಕುತ್ಯಾರು ಸಾಯಿ ನರ್ಸ್ ಆರು ಆಕಲ್ ಒಂಜಿ ಟೀಮ್ ಮಾತಾರಲ್ಲ ಯಾನು ಒಂದನೇ ಮಲ್ತದ ಹೆಚ್ಚಿನ ಪಾತೆರ ಪೋಪುಜನ ಇತ್ತು ಟೋಟಲ್ ಇದಾಲ ಕನ್ಕ್ಲೂಷನ್ ದಾಲ ಜಿತ್ತೆಂಗಳು నేను ಶೋಕ್ ಮಲ್ತು ಲೆವೆಲ್ ಮಲ್ತದೆ ಸುರುತ್ತೊಂಜಿ ಪ್ರೋಗ್ರಾಮ್ ಸದಸ್ಯ ನಡಬಂಡೆ ನಮ್ಮಮುಲು ದೇವಿ ಪಾರಾಯಣ ಆವಡು ಒಂಜಿ ಅದಕ್ಕೆ ಒಂಜಿ ಅನ್ನದಾನ ಆವಡು ಆನಿ ನಮ್ಮ ಒಂಜಿ ಸೋಷಿಯಲ್ ವೆಲ್ಫೇರ್ ಅಂತ ಆಯ್ನ ಜನಗಳಿಗೆ ಒಂದು ಡಿಸ್ಟ್ರಿಬ್ಯೂಷನ್ ಆವಡು ಅಯ್ತು ಮಾತಾ ಬತ್ತುಂಡು ಅನ್ನದಾನ ಬತ್ತುಂಡು ದೇವರನ ಸೇವೆ ಆಂಡು ಪಟ್ಲ ಭಾಗವತೇರನ ಪಾವಂಜಿ ದೇವರು ಬತ್ತಿಲಕ್ಕ ಆಂಡು ಕಟೀಲ್ ದಪ್ಪೆನೆಲ್ಲ ಮೂಲ ಸೇವೆ ಆಯ್ಲಕ್ಕ ಆಂಡು ಪೂರ ಸೇವೆಲ್ಲ ಒಟ್ಟಿಗೂ ದೀದು ಎಲ್ಲ 4,000 ಜನ ಈಗಲೂ ಒಟ್ಟು ಬರೋಡು ಮಾತಾ 4,000 ಜನಗಳು ಮಾತಾ ಸಂಘ ಸಂಸ್ಥೆಗಳು ಮಾತಾ ಸಮಾಜದಾಗಲು ಬರ್ತದೆ ಒಂಜಿಂಗುಲು ದಾನಿ ಸದಸ್ಯವನ್ನೇ ಗುರ್ತಿನ ಜಾಗ ಇಂಚ ಅಂತ ಬಂದು ಅಕಲು ತೂಡು ಇಂಚಿನೆಲ್ಲ ದಾನಿಲು ಉಳ್ಳೇರ ಅಂತ ಬಂದು ನೋಡು ದಯ ಬಂದಾಗ 1 ಕೋಟಿ ಯಾರು ಡಿಸ್ಟ್ರಿಬ್ಯೂಷನ್ ಕೊಡ್ತೀರಿ ಇದ ಮುಟ್ಟ 2.5 ಕೋಟಿ ಮರಣಿ ನಂಗೆ ಈ ಜಾಗದಕ್ಕೆ 2.25 ಕೋಟಿ ಮೊಕಲ್ನ ಜಾಗದ
ಒಂದು 25 ಲಕ್ಷ ಎಕ್ಸ್ಟ್ರಾ ಒಟ್ಟು ರಡ್ಡರೆ ಒಟ್ಟು 3 ಕೋಟಿ ದೊಡ್ಡ ಸದಾಶಿವನ್ನೇ ಕೊಡ್ತೇವೆ ನೆಟ್ಟಿದ್ದೆ ಏರು ದೊಡ್ಡ ಗೊರ್ಜಲ್ಲಿ ಎಂಗಳು ಬಿಲ್ಡಿಂಗ್ ಮಲ್ಪುನೆ ಸದಾಶಿವನ್ನ ಅಂಚೆ ದೇವರ ಮಲ್ಪಾವೇರು ದೇವರನ್ನ ಮಿತ್ತು ಪಾಡ್ದು ಯಾನಿಗೆ ಮಾತೆಲ್ಲ ಒಣಸಿ ಬಾರ್ದು ಸಚ್ಚು ಅಂಚಿಂಚು ಜಾರವಲ್ಲ ಒಣಸಿ ಬಾರಿ ಶೋಕಡು ಮಲ್ತಿತ್ತಂದ್ರೆ ಪೋಪಿನ ರಡ್ಡು ಪಿನ್ನಿಗೆ ಬೇಗ ಕಡಪುಡ ಮಾತೆಲ್ಲ ಅಕ್ಕನಕ್ಕಲ್ಲ ಮಾತ ಬರೋಡು ಬೊಕ್ಕ ಪತ್ರಿಕಾ ಮಾಧ್ಯಮದಕ್ಕಲ್ಲ ನಿಗಳು ಪರ್ಸನಲ್ ಬಂದು ಮಾತೆಲ್ಲ ನಿಗಳು ಬರ್ತದೆ ಒಂಜಿ ಎಂಗಲ್ಲ ಇಲ್ಲಾಡಿ ಬರ್ತದೆ ಒಂಜಿ ಒಣಸ್ ಮಲ್ತದೆ ಎಂಗಲೇ ಸಂತೋಷ ನಿಗಲೇ ಒಣಸಿತ್ತ ಇಲ್ಲಾಡ್ಲು ಉಪ್ಪು ನೆಟ ಆಜು ಬಾಜು ಪೂರ ಉಣ್ಣುಲ್ಲಿ ಅನ್ನಲ್ಲ ನಿಗಳು ಎಂಗಲ್ ಒಟ್ಟು ಒಣಸ್ ಬತ್ತಡ್ಡು ಬಾರಿ ಖುಷಿ ಎಂಗಲೇ ಬೊಕ್ಕ ದೇವರು ಎಡ್ಡೆ ಮಲ್ಪಣ್ಣವನ್ ಮಾತ ಎಲ್ಲ 4 ತಾರೀಕಿಗೆ ಮಾತೆಲ್ಲ ನಿಗಳು ಬರೋಡು ಬೇತೆ ಇದು ಆ್ಯಕ್ಚುಲಿ ಪೂರ ಅಧ್ಯಕ್ಷರನಾಗಲಿ ಎಂಗ್ಲಿ ಮಿತ್ತು ಕುಲ್ಲಾರಿತ್ತನು ಮಿತ್ತು ಕುಲ್ಲಾರ ಜಾಗ ಕಮ್ಮಿ ದೇವಿ ನಿಗಲು ಮಿತ್ತು ಎತ್ತು ಕುಲ್ದಿನಾಗುಲ್ಲ ಎಂಗೆಲ್ಲ ಅಲ್ಕನೆ ಎಂಗುಲ್ಲ ನಿಗಲ್ಲ ಅಲ್ಕನೆ ಅಂತ ಹೇಳಿದ್ರೆ ಮಾತೆಲ್ಲ ಒಂದೊಂದು ಸರಿ ಸಹ ಅದು ಎಂಗೆಲ್ಲ ಆಫೀಸ್ ಸ್ಟಾಫ್ದ ಜೋಕುಲ್ ಬೈದೇರು ಸಚ್ಚನ್ನೇ ಬೈದೇರು ಭಾರಿ ಬೆಲೆ ಉಂಟು ನಾನು ಹಾಕಲಿ ಮಾತ ಎಂಗೆಲ್ಲ ಮೇರಲ್ಲಿರು ಕೊಲ್ಲಾಡಿ ಪುರ ವ್ಯವಸ್ಥೆ ಒಂದು ಪೂರ ಕೊಲ್ಲಾಡಿಲಿ ಎಂಗೆಲ್ಲ ರವಿ ಶೆಟ್ಟಿ ಜತ್ತ ಬಿಟ್ಟು ನುಲ್ಲಿರು ಹಕ್ಕಲಿಗೆ ಬಿಡ್ದು ಕೊಡ್ತೀನಿ ಮುಲ್ತ ಪೂರ ಬಾಣ್ಣ ಪೆಂಡಲ್ ಗಿಂಡಲ್ ಪೂರ ಹಗಲು ವ್ಯವಸ್ಥೆ 2-3 ನೋಡಿ ಮಲ್ತ ನುಲ್ಲಿರು ಬೊಕ್ಕ ಆಯ್ನಾತ್ ಮಾತೆಲ್ಲ ಸಹಕಾರ ಕೊರಲಿ ಬಂದು ಏನಾರು ಪಾತ್ರ ಮುಕ್ತ ಪಕ್ಷದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಇಂದ್ರಾಳಿ ಜಯಕರ್ ಶೆಟ್ಟಿ ಸಂಕೀರ್ಣ ನಾಮಫಲಕ ಅನಾವರಣ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆ ವಹಿಸಿನ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಗುರ್ಕರ್ರಾಯಿನ ಐಕಳ ಹರೀಶ್ ಶೆಟ್ಟರಿಗೆ ಸೇರಿದ ಮಹತ್ತ ಬಂದಲ ಪರವಾದ ವಿಶೇಷವಾದ ಸೊಲ್ಮೆ ಸಂದವೆ ಅಂಚನೆ ಈ ಒಂದು ಕಾರ್ಯಕ್ರಮದ ಕಾರ್ಯಾಣಿಕರ್ತರು ಈ ಒಂದು ನಾಮಫಲಕ ಅನಾವರಣ ಮಲ್ತದ್ದು ಪುರ್ಲದ ಪಾತ್ರ ಪಂಡದ ನಮಗೆ ಸಂಪೂರ್ಣ ಸಹಕಾರ ಕೊರನ ಜಾಗದ ತೊಂದರೆಗೆ ಮಲ್ಲ ಧಾನ್ಯಾದ ನಮ್ಮ ಒಟ್ಟುಪನ ಹಿರಿಯರು ಗೌರವನಾಯ್ತಿನ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟರಿಗಳ ಮಾತ್ರ ಪರವಾದ ಸಣ್ಣ ಸಂದಾದ ನಮ್ಮೊಟ್ಟಿಗೂ ಕ್ಷೇತ್ರದ ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಮುಕ್ತೇಸರಾಯಿನ ಹಿರಿಯರು ಗೌರವನಿತ ಮನೋಹರ್ ಶೆಟ್ಟರುಳ್ಳರು ಅರೆಗಳ ಯಾನ ಈ ಸಂದರ್ಭಡು ವಿಶೇಷವಾದ ಧನ್ಯವಾದ ಸಲ್ಲಿಸದು ಮಿತ್ತ ಚಾವಡುಪ್ಪನ ಮಿಥುನ್ ರೈಕಲ್ ಅಂಚನೆ ಪಟ್ಲ ಸತೀಶ್ ಶೆಟ್ರು ಸಂತೋಷ್ ಕುಮಾರ್ ಶೆಟ್ರು ಜಾಗದ ಧನಿಕಲು ಆಯ್ನ ನಾಗೇಶ್ ಶೆಟ್ರು ಅಂಚನೆ ಚಂದ್ರರಾಜ್ ಶೆಟ್ರಿಗೆ ಬೊಕ್ಕ ಈ ಪಟ್ಟಣ ಪಂಚಾಯತ್ ಗುರುಕರ್ರಾಯಿನ ಸುಭಾಷಣ್ಣಗೆ ನಮ್ಮ ಶಶಿಧರ್ ಶೆಟ್ರಿಗೆ ವಿಶೇಷವಾದ ಯೋಗೀಶ್ ಕೋಟಿಯಂಟ್ರಿಗೆ ಬೊಕ್ಕ ಮಿತ್ತ ಚಾವಡುಪ್ಪನ ಮಾತ ಎಂಕನ ಸಂಸ್ಥದ ಪದಾಧಿಕಾರಿಗಳೈನ ಒತ್ತು ಗುರುಕರ್ರಾಯಿನ ಕರ್ಮೇರಿ ವಿಶ್ವನಾಥ್ ಶೆಟ್ರಿಗೆ ಉಳ್ತೂರು ಮೋಹನ್ದಾಸ್ ಶೆಟ್ರಿಗೆ ಪ್ರವೀಣ್ ಶೆಟ್ರಿಗೆ ಸಂತೋಷ್ ಅಣ್ಣಗೆ ಮಾತೆರಗ ಒಂಜೇ ಪಾತ್ರೋಡು ಯಾನು ವಿಶೇಷವಾದ ಕೃತಜ್ಞತೆ ಸಲ್ಲಿಸೋದು ಈ ಒಂಜಿ ಕಾರ್ಯಕ್ರಮಗೂ ಯಶಸ್ವಿಯಾರೆ ಕಾರಣೀಕರ್ತರೇನ ನಿಗಲು ಮಾತ ದೇಬಣ್ಣ ಜಾಗತಿಕ ಮಟ್ಟದ ಬಂಟರ ಸಂಘದ ಬೇತೆ ಸಂಘದ ಅಧ್ಯಕ್ಷರುಗಳು ಬೈದ್ದಾರೆ ನಿರ್ದೇಶಕರುಗಳು ಬೈದ್ದಾರೆ ಪದಾಧಿಕಾರಿಗಳು ಬೈದ್ದಾರೆ ಈ ಮೂಲ್ಕಿ ಪರಿಸರದ ಮಾತ ಬಂಟ ಬಾಂಧವರು ಈ ಒಂದು ಕಾರ್ಯಕ್ರಮ ಬತ್ತದ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಾಡ್ತು ಕೊರ್ನೈಕ್ ವಿಶೇಷವಾದ ವಿಜಯ ಪಾತ್ರದ ಏನು ಸ್ವಲ್ಪ ಸಂದಾದ ಈ ಕಾರ್ಯಕ್ರಮದ ನಿರ್ವಹಣೆ ಮಾಡ್ತಿನ ಅಶೋಕ್ ಶೆಟ್ರು ಮುಂಬೈ ಒಂದು ತಂಡನೆಲ್ಲ ತಂದು ಬೈದ್ದಾರೆ ಅಶೋಕ್ ಪಕ್ಕಳಿಯರು ಮುಂಬೈ ಒಂದು ತಂಡನೆಲ್ಲ ತಂಬತ್ತಾರೆ ಅಂಚನೆ ಕಾರ್ಯಕ್ರಮ ಒಂದು ಪುರ್ಲುಡು ನಿರ್ವಹಣೆ ಮಾಡ್ತು ಕೊರಿನ ಅಶೋಕ್ ಪಕ್ಕಳರೆಗಳ ತಾಟಿ ಬಿಟ್ಟದು ವಿಶೇಷವಾದ ಕೃತಜ್ಞತೆ ಸಲ್ಲದು ಪತ್ರಕರ್ತರು ಮಾಧ್ಯಮ ಬಂಧುಗಳು ದೃಶ್ಯ ಮಾಧ್ಯಮದಲ್ಲಿ ನಮ್ಮ ಒಟ್ಟಿಲ್ಲರೆ ಆಗಲೇ ಮಾತಾ ಈ ಸಂದರ್ಭಗಳು ಸ್ವಲ್ಪ ಸಂದಾದ ವಿಶೇಷವಾದ ಈ ಒಂದು ಜಾಗದ ವ್ಯವಹಾರ ಅವರಿಗೆ ಎಂಕಲಿಗೆ ಪುರುಷೋತ್ತಮ್ಮಣ್ಣೆ ಬೊಕ್ಕ ಅರುಣ್ ಶೆಟ್ರು ನಾಗೇಶ್ ಶೆಟ್ರ ಸಹೋದರಿ ಅಗಲ ಕಾರಣಕರ್ತಾರೆ ಅಗಲಗಳ ಒಂದೇ ಪಾತ್ರ ನಾನು ಸೊಲ್ಮೆ ಸೊನ್ನ